ತುಳುಕೂಟ ಬಂಟ್ವಾಳದ ಆಶ್ರಯಡ್ ಒಂಜಿ ರಿಯಾಲಿಟಿ ಶೋದ ಇತಿಹಾಸಡೆ ಸುರೂತ ಸತಿ ಕಾರ್ಯಕ್ರಮನು ಉದ್ಘಾಟನೆ ಮಲ್ಪುನಂಚಿನ ಒಂಜಿ ಸಂದರ್ಭ ಒದಗದು ಬೈದನು ಅವು ಈ ತುಳುಕೂಟ ಬಂಟ್ವಾಳಡ್ದನ್ ಪನಿಯರ ಇಷ್ಟ ಮಲ್ಪೆ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 4ನೇ ಯಜ್ಞೆ ಒಂದುಂಡು 3 ವರ್ಷದಿಂದ ಬೇತೆ ಬೇತೆ ಊರಿಗೂ ಪೋದು ಪ್ರಯಾಣ ಮಲ್ತದು ಒಂಜಾತ್ ಜನಕಲ್ನ ಎದುರುಡೆ ಮೂಲು ಬೇತೆ ಬೇತೆ ಪುದರ್ ಪೋಯಿನಂಚಿನ ಕಲಾವಿದರು ಪರ್ಫಾರ್ಮ್ ಮಲ್ದೇರು ಅಭಿನಯ ಮಲ್ದೇರು ಅಂಚಾದ ಈ ರಿಯಾಲಿಟಿ ಶೋನು ಏಪಲ ಒಂಜಿ ಬಂದಡ್ ಆಪಿನಂಚಿನ ಶೋ ಜನ ಉಪ್ಪುಜೇರು ತುಯ್ಯರೆ ಸೊ ಅಂಚಾದ ನಮ್ಮ V4 ನ್ಯೂಸ್ದ ಒಂಜಿ ವಿಭಿನ್ನತೆನು ಒಂಜಿ ಕ್ರಿಯಾಶೀಲತೆಡ್ ಈ ಒಂಜಿ ರಿಯಾಲಿಟಿ ಶೋನು ಜನಕಲ್ನ ಎದುರುಡೆ ಆಪಿನಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತೊಂಬೈದೇರು ಈ ಸಂದರ್ಭಡ್ ಇನಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ನೆತ್ತ ಒಂಜಿ ಪಂತ ಇನಿ ತುಳುಕೂಟ ಬಂಟ್ವಾಳ ಮುಕುಲ್ ಆಯೋಜನೆ ಮಲ್ತದು ಇನಿ ಸ್ಪರ್ಶ ಕಲಾ ಮಂದಿರ ಡಾಯರುಂಡು ಬಾರಿ ಮಲ್ಲ ವೇದಿಕೆ ಅನ್ ಪನಿಯರ ಇಷ್ಟ ಮಲ್ಪೆ ಅವತ್ತಂದೆ ಈ ಕಾರ್ಯಕ್ರಮ ಊಲ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದಾದಪ್ಪುನು ಬನ್ನೊಂದು ಪೂರ ರೆಕಾರ್ಡೆಡ್ ಕಾರ್ಯಕ್ರಮ ಆದುಪ್ಪುನು ಐದು ಬೊಕ್ಕ ಎಪಿಸೋಡ್ ವೈಸ್ ಎಪಿಸೋಡ್ ಪ್ಲೇ ಆಪುಂಡು ಅವತ್ತಂದೆ ಉವಾಂಡ್ಲ ಒಂಜಿ ಜಾಗೆಡ್ ಈ ಕಾರ್ಯಕ್ರಮ ಆಂಡಂದಾಂಡ ಅವು ಒಂಜಿ ಡಾಕ್ಯುಮೆಂಟ್ರಿ ಲಕ ಲೈಫ್ ಟೈಮ್ ಒಂಜಿ ಇಂಚಿನ ಶೋ ಈ ಒಂಜಿ ಊರುಡು ಬತ್ತದು ಇಂಚ ಆತಂಡು ಪನ್ಪುನ ಸಂಚಾದ ನಮ್ಮ ದಾದ ಮಲ್ತೊಂದಲ್ಲ ಇನ್ನಿಂದು ಮಾತ ಒಂಜಿ ದಾಖಲೆಗೆ ಸಂಬಂಧಪಟ್ಟಿನ ಕಾರ್ಯಕ್ರಮ ಲಾಪುನು ಅವತ್ತಂದೆ ಬಂಟ್ವಾಳದ ಒಂಜಾತ್ ಸ್ಪಾನ್ಸರರ್ಸ್ ನಕುಲು ದುಂಬತ್ತದು ಈ ಒಂಜಿ ಕಾರ್ಯಕ್ರಮ ಮೂಲೆ ಆವಡು ಪನ್ಪಿನ ಒಂಜಿ ಉದ್ದೇಶದ ಇದು ಇನಿ V4 ನ್ಯೂಸ್ ಕಾರ್ಯಕ್ರಮ ಮಲ್ಪುನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ನಮ್ಮ ತುಳುಕೂಟ ಬಂಟ್ವಾಳದ ಅರ್ಪಣೆಡ್ ಇನಿ ಈ ವೇದಿಕೆಡ್ ಉದ್ಘಾಟನೆ ಆಯರುಂಡು ಅತಿಥಿ ಅಭ್ಯಾಗತರು ಪೂರಿರ್ಲ ವೇದಿಕೆದ ಎದುರು ಕುಲ್ದೇರು ಸಂಚಾದ ಮಾತಿರಲ್ಲ ಒಂಜೇ ಪಾತೆರಡು ಬಾರಿ ಮೋಕೆಡೆ V4 ನ್ಯೂಸ್ ಪರವಾದ ಅಂಚನೆ ತುಳುಕೂಟ ಬಂಟ್ವಾಳದ ಪರವಾದ ಎತ್ಕೊರೊಂದಲ್ಲ ದಯಮಲ್ತು ಒಂಜಿ ಜೋರ್ ತಾಟಿದ ಮಾನಾದಿಗೆಡೆ ಈ ಕಾರ್ಯಕ್ರಮ ನಿಕುಲ್ ಮಾತಿರಲ್ಲ ಶುಭಾಶಯನ್ ಕೊರಡೊಂದು ಬಂದ್ಕೇನೊಂದುಲ್ಲ ಅವತ್ತಂದೆ ವೇದಿಕೆದ ಮಿತ್ತು ಯಾನ್ ಗಣ್ಯರೇನು ಲೆತ್ತೊಂದುಲ್ಲ ದಯಮಲ್ತದ ಅಕುಲು ಮಿತ್ತ ಚಾವಡಿದ ಪೀಠಗ ಅಲಂಕಾರ ಆವಡೊಂದು ಬಂದು ನಿಕಲ್ಡ ವಿನಂತಿ ಮಲ್ತೊಂದುಲ್ಲ ಸುರುಕಾದ ವೇದಿಕೆದ ಮಿತ್ತು ಶ್ರೀ ಪಟ್ಲ ಸತೀಶ್ ಶೆಟ್ಟಿ ಸ್ಥಾಪಕ ಅಧ್ಯಕ್ಷರು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ರಿಜಿಸ್ಟರ್ಡ್ ಮೆರಿನ ಬಗ್ಗೆ ದಾಲ ಪನೋಡುಂದ ಇಜ್ಜಿ ಹೆಂಗೆ ಪನಿಯರ ಬಂಗಾಪುನುಂದತ್ತು ದಯಗನ್ ಬಂದಾಗ ಅವು ಏತು ಪಂಡಲ ಅರ್ನ ಬಗ್ಗೆ ಎಲ್ಲಿಯ ಖಾಲಿ ಪಟ್ಲ ಸತೀಶ್ ಶೆಟ್ರು ದಯಮಲ್ತು ಮಿತ್ತ ಚಾವಡಿಗೆ ಬರಡು ಒಂದು ಪಂಡಣ ಯಾವ ದಯಮಲ್ತು ಜೋರ್ದ ತಾಟಿದ ಮಾನಾದಿಗೆಡು ಅರೆ ನೆಂಗುಲು ಮಿತ್ತಿ ಎತ್ಕೊನೋದಿಲ್ಲ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ದಯಮಲ್ತು ಮಿತ್ತ ಚಾವಡಿಗೆ ಬರಡು ಬಂದಾರಡ ವಿನಂತಿ ಮಲ್ತೊಂದುಲ್ಲ ಐತ ಒಟ್ಟುಗು ಶ್ರೀ ಡಾಕ್ಟರ್ ಸುದೀಪ್ ಕುಮಾರ್ ಅನಂತ ಪದ್ಮ ಹೆಲ್ತ್ ಸೆಂಟರ್ ಸಿದ್ದಕಟ್ಟೆ ಬೇರೆಲ್ಲ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಐತ ಒಟ್ಟುಗು ಶ್ರೀ AC ಭಂಡಾರಿ ಅಧ್ಯಕ್ಷರು ಅಖಿಲ ಭಾರತ ತುಳುಕೂಟ ಬಂಟ್ವಾಳ ಬೇರೆಲ್ಲ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷರಾಯಿನಂಚಿನ ತುಳುಕೂಟ ಬಂಟ್ವಾಳದ ಅಧ್ಯಕ್ಷರು ಶ್ರೀ ಸುದರ್ಶನ್ ಜೈನ್ ಬೇರೆ ದಯಮಲ್ತದ ಅತಿಥಿನಕ್ಲೇನು ಮಿತ್ತ ಚಾವಡಿಗೆ ತೊಂಬರಡು ಐತ ಒಟ್ಟುಗು ಸ್ಪರ್ಶ ಕಲಾ ಮಂದಿರದ ಮಾಲಕರಾಯಿನಂಚಿನ ಶ್ರೀ ಸುಭಾಷ್ ಚಂದ್ರ ಜೈನ್ ಬೇರೆಲ್ಲ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರಡು ವಿನಂತಿ ಮಲ್ತೊಂದುಲ್ಲ ಐತ ಒಟ್ಟುಗು V4 ನ್ಯೂಸ್ದ ಗುರುಕಾರ್ಯ ಆಯಿನಂಚಿನ ಶ್ರೀ ಲಕ್ಷ್ಮಣ್ ಕುಂದರ್ ಬೇರೆಲ್ಲ ದಯಮಲ್ತದ ಮಿತ್ತ ಚಾವಡಿಗೆ ಬತ್ತ ನೆಲೆ ಆವಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಅವತ್ತಂದೆ ವಿಶೇಷವಾದಿ ಒಂದು ಉದ್ಘಾಟನೆ ಕಾರ್ಯಕ್ರಮ ನಮ್ಮ ಸನ್ಮಾನ ಆಯರುಂಡು ಅಕುಲ್ಲ ವೇದಿಕೆದ ಎದುರು ಉಲ್ಲೇರು ಅಕ್ಲೆಲ್ಲ ಬಾರಿ ಅಂಕುಲ್ ಮೋಕೆಡೆ ಎತ್ಕೊನೊಂದುಲ್ಲ ಶ್ರೀ ಜಯರಾಮ್ ಆಚಾರ್ಯಲು ಹಿರಿಯ ಯಕ್ಷಗಾನ ಕಲಾವಿದರು ಬಂಟ್ವಾಳ ಮೇರೆಲ್ಲ ಅಂಕುಲ್ ಆಧಾರದ ಸ್ವಾಗತ ಮಲ್ತೊಂದುಲ್ಲ ಐತ ಒಟ್ಟುಗು ಇನಿ 3 ಜನಕ್ಕೆ ಸನ್ಮಾನ ಆಯರುಂಡು ವೇದಿಕೆದ ದುಂಬು ಸಂಚಾದ ಅಕ್ಲೆಲ್ಲ ಬಾರಿ ಎಂಕುಲ್ ಮೋಕೆಡೆ ಎತ್ಕೊನೊಂದು ಕಾರ್ಯಕ್ರಮ ನಮ್ಮ ದುಂಬು ಕೊನೊಂದುಲ್ಲ ವಿಶೇಷವಾದ ರಮೇಶ್ ಕೆ ಶಿಲ್ಪ ಗೊಂಬೆ ಬಳಗ ಕಲ್ಲಡ್ಕ BC ರೋಡ್ ಮೆರೆಗ್ಲ ಇನಿ ಸನ್ಮಾನ ಆಯರುಂಡು ಅಂಚನೆ ಶ್ರೀ AC ಭಂಡಾರಿ ಅಧ್ಯಕ್ಷರು ಅಖಿಲ ಭಾರತ ತುಳುಕೂಟ ಬಂಟ್ವಾಳ ಮೆರೆಗ್ಲ ಸನ್ಮಾನ ಆಯರುಂಡು ಅಂಚನೆ V4 ನ್ಯೂಸ್ ಈ ಕಾರ್ಯಕ್ರಮ ಲೈವ್ ಆದ ಬರೋದುಂಡು ಸೊ ಸುರುತ ಸತಿ ಒಂಜಿ ರೆಕಾರ್ಡೆಡ್ ಕಾರ್ಯಕ್ರಮ ಲೈವ್ ಆದ ಬರೋದುಂಡು ಅವತ್ತಂದೆ ವೇದಿಕೆದ ಎದುರು ಗಣ್ಯರು ಬತ್ತದ ಕುಲ್ದೇರು ಚಾವಡಿಡ್ ಅಂಚಾದ ಕಾರ್ಯಕ್ರಮ ನಮ್ಮ ದುಂಬು ಕೊನೊಂದುಲ್ಲ ಮಾತೆರೆಗ್ಲ ಗೊತ್ತುಂಡು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಪನ್ಪುನ ಒಂಜಿ ವಿಶೇಷವಾಗಿ ನಂಚಿನ ಕಾರ್ಯಕ್ರಮ ಅನ್ ಬಂದು ಬಹುಶಃ ನಿಕುಲ್ ತೂದಿತ್ತನಿಂದಾಂಡ ಬೇತೆ ಬೇತೆ ಚಾನಲ್ಡ್ ಬೇತೆ ಬೇತೆ ಕಾಮಿಡಿ ಪ್ರೋಗ್ರಾಮ್ ಆಂಡಿಂದಾಂಡ ನೆತ್ತ ವಿಶೇಷದಾದ ಅನ್ ಬನ್ನಗ ಒಂಜಿ ಪದ್ರಾಡ್ ಟೀಮ್ ದ ನಡುಟು ಇತ್ತ ಕ್ರಿಕೆಟ್ ಮ್ಯಾಚ್ ಎಂಚ ಆಪುಂಡ
ಕ್ರಿಕೆಟ್ದ ನಿಖಲಿತ IPL ತೂದುಪ್ಪರ್ APL ತೂದುಪ್ಪರ್ KPL ತೂದುಪ್ಪರ್ CPL ತೂದುಪ್ಪರ್ ಅಂಚನೆ ಬೇತೆ ಬೇತೆ ರೀತಿಯ PL ಪುರ ತೂದುಪ್ಪರ್ ಲೀಗನ್ ತೂದುಪ್ಪರ್ ಅಂಚನೆ ಈ ಕಾಮಿಡಿದ ಪಂತನ್ ಒಟ್ಟಿಗೆ ಸೇರ್ಪಾದು ಒಂಜಾತ್ ಟೀಮ್ಲೇನು ಮಲ್ತದು ಒಂಜಿ ಟೀಮ್ದ ಪೈಪೋಟಿ ನನೊಂಜಿ ಟೀಮ್ ದೊಟ್ಟಿಗೆ ಎಂಚಪ್ಪುನು ಅಕ್ಲೆಗೆ ಒಂಜಿ ನಿರ್ದಿಷ್ಟ ಸಮಯ ಕೊರ್ದುಪ್ಪೇರು ಈ ಒಂಜಿ ಸಮಯಡ್ ಏತ್ ತೆಲಿಪಾಯರ ಆಪುಡ ಆತ್ ಜನಕ್ಲೇನ್ ತೆಲಿಪಾವುಡು ಅಪಗ ಎದುರು ಕುಲೊಂದಿತ್ತಿನಂಚಿನ ಜರ್ಜಸ್ ದಾದಾನ್ ಬನ್ನಗ ಅಕುಲು ಬ್ಯಾಟ್ದ ಮುಖೇನ ಅಕ್ಲ ಪಂಚಸ್ದ ಮುಖೇನ ಅಕ್ಲೆಗೆ 2, 4, 6 ಪನ್ಪುನ ಒಂಜಿ ಮಾರ್ಕನ್ ಕೊರ್ದು ಐಟ್ ಬೊಕ 15 ನಿಮಿಷಡ್ ಏತ್ ಮಾರ್ಕ್ ಬರ್ಪುಣದುಲೆ ಐತ ಒಂಜಿ ಒಟ್ಟಿಗೆ ಟೋಟಲ್ ಮಲ್ತದು ನನೊಂಜಿ ಟೀಮ್ ಏತ್ ಸ್ಕೋರ್ ಮಲ್ಪುನ ಐಟ ನಮ್ಮ ವಿನ್ನರ್ನ ಆಯ್ಕೆ ಮಲ್ಪುನಂಚಿನ ಒಂಜಿ ವಿಶೇಷವಾಯಿನಂಚಿನ ಇಡೀ ಇಂಡಿಯಾ ಇಜ್ಜಿ ಇಂಚಿನ ಒಂಜಿ ಕಾನ್ಸೆಪ್ಟ್ ಸೊ ಅಂಚಾದ V4 ನ್ಯೂಸ್ದ ಒಂಜಿ ಕ್ರಿಯಾಶೀಲ ಕಾನ್ಸೆಪ್ಟ್ ಬಾರಿ ಒಂಜಿ ಹಿಟ್ ಆತರು ಅಂಚಾದ ಒಂಜಾದ ರಡ್ಡಾದ ಮೂಜಾದ 4 ಸೀಸನ್ ಮುಟ ನಮ್ಮ ದುಂಬು ಪೋಂದುಲ್ಲ ಸೊ ಈ ಒಂಜಿ ಜರ್ನಿಡ್ ಎಂಕಲ್ನ ಪ್ರಯಾಣ ಮಸ್ತ್ ಜನ ನಮಕ್ ಸಹಕಾರ ಮಲ್ದೇರ್ ಮಾತೆರ್ಲ ಒಟ್ಟಿಗೆ ಸೇರ್ದು ಈ ಕಾರ್ಯಕ್ರಮ ಪೊರ್ಲು ಮಲ್ಪೆರೆ ಕೈ ಜೋಡಾಯರ್ ಖಾಲಿ V4 ನ್ಯೂಸ್ ಚಾನೆಲ್ ಹತ್ತು ಐತ ಒಟ್ಟಿಗೆ ಬೇತೆ ಬೇತೆ ರೀತಿಯ ಸಂಸ್ಥೆಲಾದುಪ್ಪು ಪೋಷಕರಾದುಪ್ಪು ಅವತ್ತಂದೆ ಕಲಾವಿದರು ಬೇತೆ ಬೇತೆ ಮಸ್ತ್ ಮೂವಿಡ್ ಮತ್ತು ಆ್ಯಕ್ಟ್ ಮಲ್ದಿನಂಚಿನ ಕಲಾವಿದರೆಲ್ಲ ಇನಿ ಮೂಲ್ಪುರ ಪರ್ಫಾರ್ಮ್ ಮಲ್ತೊಂದುಲ್ಲೇರು ಒಂದು ಎಲ್ಲಿಯ ಪೀಠಿಕೆ ಕಾರ್ಯಕ್ರಮದ ಸ್ವಂಚಾದಿನಿ ಸ್ಪರ್ಶ ಕಲಾಮಂದಿರಡ್ ಈ ಒಂಜಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4ದ ಒಂಜಿ ಉದ್ಘಾಟನೆ ಆ ಒಂದುಂಡು ಆ್ಯಂಡ್ ಅತಿಥಿ ನಕುಲು ವೇದಿಕೆದ ಮೆತ್ತುಲ್ಲೇರು ಸ್ವಂಚಾದ ಮಾತೆರೆಲ್ಲ ಮೋಕೆಡಿ ಎತ್ಕೊಂಡೊಂದುಲ್ಲೇರು ಸುರುಕಾದ ಶ್ರೀ ಪಟ್ಲ ಸತೀಶ್ ಶೆಟ್ಟಿ ಸ್ಥಾಪಕ ಅಧ್ಯಕ್ಷರು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ರಿಜಿಸ್ಟರ್ಡ್ ಸೊ ಮೇರೇನು ಈ ಕಾರ್ಯಕ್ರಮಕ್ಕೆ ನಾನು ಬಾರಿ ಮೋಕೆಡೆ ಎತ್ಕೊಂಡೊಂದುಲ್ಲೆ ವೆಲ್ಕಮ್ ಸರ್ ಆ್ಯಂಡ್ ಅಂಚೆನೆ ನಮ್ಮ ಒಂಚೂರು ಆಫ್ ಫಾರ್ಮಲ್ ಕಾರ್ಯಕ್ರಮ ಭಯಂಕರ ಒಂಜಿ ಫಾರ್ಮಲ್ ಅದು ಪೋಯರ ನಮಗೊಂತೆ ಭಂಗ ಆಪುಂಡು ಅಂಚ ಸೊ ಅದಾಗಿ ನನಗೆ ಒಂಚೂರು ತೆಲಿಕೆದ ಕಾರ್ಯಕ್ರಮ ಅದೊಂಚೂರು ಸೀರಿಯಸ್ ಆದ ಪೋಂಡು ಅಂತೆ ಭಂಗ ಆಪುಂಡು ಅಂಚೆ ಅದು ಸುರುಕೆ ನಮ್ಮ ಒಂಚೂರು ಮೂನೆಡೆ ತೆಲಿಕೆ ಆಯ್ತದೆ ಅಂಚ ಪಾತೆರ್ನಾಗೆಲ್ಲ ಒಂಚೂರು ಗಮ್ಮತ್ ಪಾತೆರ್ದೆ ಕಾರ್ಯಕ್ರಮ ಶುರು ಮಲ್ಪುಗಾನ್ ಬಂದು ಸೊ ಅಂಚೆ ಅದು ಅರೆಲ್ಲ ಬಾರಿ ಅಂಕಲ್ ಮೋಕೆಡೆ ಎತ್ಕೊಳೋದಿಲ್ಲ ಅಂಚೆನೆ ಶ್ರೀ ಡಾಕ್ಟರ್ ಸುದೀಪ್ ಕುಮಾರ್ ಅನಂತ ಪದ್ಮ ಹೆಲ್ತ್ ಸೆಂಟರ್ ಸಿದ್ದಕಟ್ಟೆ ಮೇರೆಲ್ಲ ಇಂಕುಲ್ ಬಾರಿ ಮೋಕೆಡೆ ತೆಲಿಕೆಡೆ ಎತ್ಕೊಳೋದಿಲ್ಲ ವೆಲ್ಕಮ್ ಸರ್ ಅಂಚನೆ ಅಧ್ಯಕ್ಷರು ಅಖಿಲ ಭಾರತ ತುಳುಕೂಟ ಬಂಟ್ವಾಳ ಶ್ರೀ AC ಭಂಡಾರಿ ಮೆರೆನ್ಲ ಇಂಕುಲ್ ಬಾರಿ ಮೋಕೆಡೆ ಎತ್ಕೊಳೋದಿಲ್ಲ ವೆಲ್ಕಮ್ ಸರ್ ಅವತ್ತಂದ ಇಲ್ಲಿತ ಕಾರ್ಯಕ್ರಮದ ಅಧ್ಯಕ್ಷರು ತುಳುಕೂಟದಲ್ಲ ಅಧ್ಯಕ್ಷರು ತುಳುಕೂಟ ಬಂಟ್ವಾಳ ಶ್ರೀ ಸುದರ್ಶನ್ ಜೈನ್ ಮೆರೆನ್ಲ ಇಂಕುಲ್ ಬಾರಿ ಮೋಕೆಡೆ ಎತ್ಕೊಳೋದಿಲ್ಲ ಈ ಕಾರ್ಯಕ್ರಮಗೂ ಅವತ್ತಂದೆ ಶ್ರೀ ಸುಭಾಷ್ ಚಂದ್ರ ಜೈನ್ ಮಾಲಕೇರು ಸ್ಪರ್ಶ ಕಲಾಮಂದಿರ ಈ ಒಂಜಿ ವೇದಿಕೆಡು ಯಕ್ಷಗಾನ ಒಂದುಂಡು ಐದೊಕ್ಕ ನಾಟಕ ಒಂದುಂಡು ಐದೊಕ್ಕ ಇನಿ ಕಾಮಿಡಿ ಶೋ ಒಂದುಂಡು ಅದಕ್ಕೆ ಪಿಲಿ ನಲಿಕೆ ಆತಂಡು ಸ್ವಂಚ ನೆಕ್ ಮಾತ ಒಂಜಿ ಸಾಂಸ್ಕೃತಿಕವಾದ ಎಡ್ಡೆ ಸಹಕಾರ ಕೊರೊಂದುಲ್ಲೇರು ಸುಭಾಷಣ್ಣೆ ಸೊ ಅರೆಲ್ಲ ಬಾರಿ ಅಂಕುಲ್ ಮೋಕೆಡೆ ಎತ್ಕೊನೊಂದುಲ್ಲ ಆ್ಯಂಡ್ ಅಂಚನೆ ನಮ್ಮ ಸರ್ ಆಡಳಿತ ಅಧಿಕಾರಿ ನಮ್ಮ V4 ನ್ಯೂಸ್ದ ಈ ಕಾರ್ಯಕ್ರಮದ ರೂವಾರಿ ಶ್ರೀ ಲಕ್ಷ್ಮಣ್ ಕುಂದರ್ ಮೆರೆನ್ಲ ಇಂಕುಲ್ ಬಾರಿ ಮೋಕೆಡೆ ಎತ್ಕೊನೊಂದುಲ್ಲ ದಾದನ ಪುಣ್ಯ ಇನ್ನು ಈತ್ ಪೊರ್ತು ಕುಲ್ಲೇರಾರು ಮೂಲು ಇಜಿನಾರು ಓಲು ಉಪ್ಪುವೇರನ್ ಬಂಡ್ರೆ ಅವಳು ಮೂಲು ಪ್ರೋಗ್ರಾಮ್ ಮ್ಯಾನೇಜ್ ಮಲ್ತೊಂದೇ ಉಪ್ಪುವೇರಾರು ಅಂಚ ಸೊ ಇನಿ ಯಾರೇನು ಒಂಜಿ ಕಟಬಾರ್ದು ಕುಲ್ಲ ಇಲ್ಲ ಕಾತನ್ ಅವತ್ತಂದ ಇನಿ ಎಂಕುಲ್ ಬನ್ನಗಲಂಚನೆ ಏಪಲ ನಮ್ಮ ಟೀಮ್ ಉಂಡು ಇಡೀ ಎಂಕಲ V4 ನ್ಯೂಸ್ ಇನಿ ದಾದ ನಿಕುಲು ಆಫೀಸ್ಗೆ ಬೋದು ತುಯ್ಯರ್ ಡೌಲ್ ಹೇರ್ಲ ಹೆಜ್ಜೆರು ಖಾಲಿ ಒಂಜಿ ಜನ ಸಿಸ್ಟಮ್ ಎದುರು ಚಾನೆಲ್ ರನ್ ಒಂದುಂಡ ತಾನು ತೂಯರ ಬುಡ್ನ ಎಂಟೈರ್ ಟೀಮ್ ಮುಲ್ಪ ಮಾತ ರೆಡಿ ಮಲ್ತೊಂದುಲ್ಲೇರು ದಯಗಿನ ಬನ್ನಗ ಪದ್ರಾಡ್ ಟೀಮ್ದ ಆತ್ ಆರ್ಟಿಸ್ಟ್ ಅಕ್ಲೆಗೆ ರೆಸ್ಪೆಕ್ಟ್ಫುಲ್ ಆದ ಮೂಲು ವ್ಯವಸ್ಥೆ ಮಲ್ಪೊಡು ಅಕ್ಲೆಗೆ ವನಸ್ ಚಾ ತಿನಿಯರ ಬಾಜೆಲ ಅಕ್ಲನ ಏಪ ಅಕ್ಲ ಶೋ ಒಂದು ಪೂರ ಮ್ಯಾನೇಜ್ ಮಲ್ಪೊಡು ಅವತ್ತಿಂದ ಜಡ್ಜಸ್ ನಕಲು ಮೈಮ್ ರಾಮದಾಸ್ ಆದುಪ್ಪು ಶಶಿರಾಜ್ ರಾವ್ ಕಾವೂರ್ ಆದುಪ್ಪು ಅತ್ತ ಚೈತ್ರ ಶೆಟ್ಟಿ ಆದುಪ್ಪು ಸೊ ಅಕ್ಲ ಒಟ್ಟಿಗೆ ಉಪ್ಪೋಡು ಅಲ್ಪ ಮಾರ್ಕ್ಸ್ ದೇಕೆ ಒಂಜಿ ಡಿಪಾರ್ಟ್ಮೆಂಟ್ ಉಂಡು ಒಂಜಿ ಕ್ಯಾಮರಾ ದೇಕೆ ಒಂಜಿ ಡಿಪಾರ್ಟ್ಮೆಂಟ್ ಉಂಡು ಸೊ ಅಂಚಾದ ಒಂಜಿ V4 ನ್ಯೂಸ್ದ ಕೂಡು ಕುಟುಂಬ ಅಂತ ಪನೋಲಿ ಅಂಚಾದ ಎಂಕ್ಲೆಗ್ ಮೂಲ್ ಬನ್ನಗ ಒಂತೆ ಜವಾಬ್ದಾರಿ ಎಂಕ್ಲೆಗ್ ಕಮ್ಮಿ ಆಯ್ಲಗ ತೋಜುಂಡು ದಯಗನ್ ಬನ್ನಗ ತುಳುಕೂಟ ಬಂಟ್ವಾಳದ ಮಾತೆರ್ಲ ಒಟ್ಟಿಗೆ ಸೇರಿದು ಈ ಕಾರ್ಯಕ್ರಮ ನನಾತ್ ಪೊರ್ಲು ಮಲ್ಪರ ಮುಕ್ಲೆಂಕ್ಲೆ ಸಹಾಯ ಮಲ್ದೇರು ಅಂಚಾದ ತುಳುಕೂಟ ಬಂಟ್ವಾಳ ಮುಕ್ಲೆಂಕ್ಲೆ ಸೊಲ್ಮೆ ಸಂದ ಒಂದುಲ್ಲ ಐತ ಒಟ್ಟಿಗೆ ಒಂಜಾತ್ ಸ್ಪಾನ್ಸರರ್ಸ್ ನಕುಲ್ಲ ಉಲ್ಲೇರು ನಮ್ಮೊಟ್ಟಿಗೂ ಅಕ್ಲೆಲ್ಲ ನೆನೆಪ್ ಮಲ್ಪುನಂಚಿನ ಪೊರ್ತು VNR ಗೋಲ್ಡ್ ಬಂಟ್ವಾಳ ಗುಡ್ ನ್ಯೂಸ್ ಮಿನರಲ್ ವಾಟರ್ ಕೈರಾಂಗಳ ವಿಲೇಜ್ ಬಂಟ್ವಾಳ ದಕ್ಷಿಣ ಕನ್ನಡ ಲೆವಿನ್ ಎಲೆಕ್ಟ್ರಿಕಲ್ಸ್ ಬೈಪಾಸ್ ಬಂಟ್ವಾಳ Advocate Lion Ravindra Kukkache and team BC Road, Usha Jewelry BC Road, proprietor Vishwanatha Bantwal, Jai Hind Cricketers N Ganesh Shanai, Nandini Milk Agent, JCI Bantwal BC Road, Polali Electronics Bypass Bantwal, Sona TVS Motors BC Road, Rotary Club BC Road City BC Road, Dakshina Kannada District Garage Owner Association Registered Bantwala Zone, Siddhi Vinayaka Borewells and Earth Movers, Ajakala Bypass Road, Bantwal. Muklenla Pura Yennondu, Nikilna
ಅಪ್ಪನ ದೊಟ್ಟುಗು ಇನಿ ಮುಖ್ಯ ಉದ್ಘಾಟಕರಾದ ಬೈದಿನಂಚಿನ ಪಟ್ಲ ಸತೀಶ್ ಶೆಟ್ಟಿ ಬೇರೆ ದಯಮಲ್ತು ದುಂಬತದ ಅರ್ನೊಟ್ಟಿಗೆ ಅತಿಥಿನ ಕುಲ್ಲ ಒಟ್ಟುಗು ಸೇರ್ದು ಇನಿತ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಬಂಟ್ವಾಳ ನಡಪು ನಂಚಿನ ಈ ಒಂಜಿ ಕೂಟಗ ಚಾಲನೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಓಕೆ, ದೀಪ ಬೆಳಗು ನಡೆದು ಒಂಜಿ ಪ್ರಾರ್ಥನೆ ಒಂಜಿ ಮಲ್ತದ ಬೊಕ್ಕ ನಮ್ಮ ದೀಪ ಬೆಳಗವ ಪ್ರಾರ್ಥನೆ ಮಲ್ಪೆರ ದಯ ಮಲ್ತದ ಮಿತ್ತ ಚಾವಡಿಗೆ ಅಜಿತ್ ಜೈನ್ ದಯ ಮಲ್ತದ ಬರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಎಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ, ಎಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ, ಅಂಚಿತ್ತಿ ಬಾಲಗ್ ದುಂಬುದ ಆರತಿ, ಎಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ. ನರಮಾನ್ಯ ಕಾರ್ಯಗು ಆನೆದ ಮೋನೆಗೆ ಕುರಿಕೆದ ಬಂಜಿಗೆ ಮರಿತಾರ್ ಕಟ್ಟಿಗೆ ಮಿನ್ಕುನ ಕಿನ್ಯ ಪಿಳಿ ಪಿಳಿ ಕಣ್ಣಿಗೆ ತಡ್ಪೆದಲೆ ಕಂತಿ ತಟಪಟ ಕೆಬಿಗೆ ಎಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ. ಏತಿಲ ತಿನ್ಪಿನ ಅಂಗಲ್ಪುದಾಯಗೆ ಅಗಿಯರ ಮಾತ್ರ ಒಂಜೇ ದಾಡೆಗೆ ಪಯಣಗು ಪೋಯರೆ ಪೆರ್ಗುಡೆ ತೇರಿಗೆ ಪಲ್ಲು ಅಣಸು ಉಂಡೆ ಪತ್ತೊಂದಿ ಕೈಗೆ ಎಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ, ಅಂಚಿತ್ತಿ ಬಾಲೆಗ್ ದುಂಬುದ ಆರತಿ, ಎಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ. ಸೊಲ್ಮೆ ಸಂದ ಒಂದಲ್ಲ, ಥ್ಯಾಂಕ್ ಯು ಅಜಿತ್ ಅಣ್ಣ. ಸೊ ಅಂಚೆನೆ ಇತ್ತೆ ಉದ್ಘಾಟನೆ ದಂಚಿ ನಮ್ಮ ಒಂದುಲ್ಲ ನಮ್ಮ ಸ್ಪಾನ್ಸರ್ಸ್ ದಯಮಲ್ತು ಮಿತ್ತ ಚಾವಡಿಗೆ ಬರೋಡು ಅಡ್ವೊಕೇಟ್ ಲಯನ್ ರವೀಂದ್ರ ಕುಕ್ಕಾಜೆ ಆ್ಯಂಡ್ ಟೀಮ್ BC ರೋಡ್ ದಯಮಲ್ತು ಮಿತ್ತ ಚಾವಡಿ ಬರೋಡು. ಜೈ ಹಿಂದ್ ಕ್ರಿಕೆಟರ್ಸ್ ಎನ್ನ ಗಣೇಶ್ ಶೆಣಾಯ್ ಬೇರೆಲ್ಲ ದಯಮಲ್ತು ಮಿತ್ತ ಚಾವಡಿ ಬರೋಡು. JCI ಬಂಟ್ವಾಳ್ BC ರೋಡ್ ಮುಕುಲ್ಲ, ರೋಟರಿ ಕ್ಲಬ್ BC ರೋಡ್ ಸಿಟಿ BC ರೋಡ್ ದಯಮಲ್ತು ಮಿತ್ತ ಚಾವಡಿ ಬರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಸಂಸ್ಥೆದ ಪರವಾದ ನಮ್ಮ ಸ್ಪಾನ್ಸರ್ಸ್ ಸಂಸ್ಥೆದ ಪರವಾದ ದಯಮಲ್ತು ಮಿತ್ತ ಚಾವಡಿಗೆ ಬರೋಡು ಒಟ್ಟಿಗೆ ಸೇರಿದು VNR ಗೋಲ್ಡ್ ಬಂಟ್ವಾಳ್ ಏರಾಣ್ಲಿತ್ತ ನಡ ದಯಮಲ್ತು ಬರೋಡು. ಗುಡ್ ನ್ಯೂಸ್ ಲಿವಿನ್ ಎಲೆಕ್ಟ್ರಿಕಲ್ಸ್ ದಕುಲ್ ದಯಮಲ್ತು ಏರಾಣ್ಲಿತ್ತಂಡ. ಉಷಾ ಜ್ಯುವೆಲ್ರಿ BC ರೋಡ್ ಏರಾಣ್ಲಿತ್ತನ ದಯಮಲ್ತು ಮಿತ್ತ ಚಾವಡಿ ಬರೋಡು. ಸೋನಾ TVS ಮೋಟರ್ಸ್ ದಕ್ಷಿಣ ಕನ್ನಡ ಡಿಸ್ಟ್ರಿಕ್ಟ್ ಗ್ಯಾರೇಜ್ ಅಸೋಸಿಯೇಷನ್ ದ ಏರಾಣ್ಲ ದಯಮಲ್ತು ಮಿತ್ತ ಚಾವಡಿ ಬರೋಡು. ಸಿದ್ಧಿ ವಿನಾಯಕ ಬೋರ್ವೆಲ್ಸ್ ಆ್ಯಂಡ್ ಅರ್ತ್ ಮೂವರ್ಸ್ ಪೊಳಾಲಿ ಎಲೆಕ್ಟ್ರಾನಿಕ್ಸ್ ಸೋನಾ TVS ಮೋಟರ್ಸ್ ದಯಮಲ್ತು ಏರಾಣ್ಲಿತ್ತನ ಮಿತ್ತ ಚಾವಡಿಗೆ ಬರೋಡು ವಿನಂತಿ ಮಲ್ತೊಂದಿಲ್ಲ. ಇನಿ ನಮಕ್ ಈ ಕಾರ್ಯಕ್ರಮ ಮಲ್ಪೆರೆ ಸಪೋರ್ಟ್ ಮಲ್ತಿನಂಚಿನ ನಮ್ಮ ಪೋಷಕರು ದಯಮಲ್ತದ ಈ ಒಂಜಿ ಉದೀಪನದ ಲೇಸಿಡ್ ನಮ್ಮೊಟ್ಟಿಗೆ ಇತ್ತದು ಇನಿ ಇಡೀ ದಿನ ನನಪು ನಂಚಿನ ಪದ್ರಾಡ್ ಟೀಮ್ದ ಈ ಒಂಜಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ದ ಈ ಪಂತನ್ ಮಾತೆಲ್ಲ ಒಟ್ಟಿಗೆ ಸೇರಿದ ಚಾಲನೆ ಕೊರಡು ಪಂದಿಗಳ ವಿನಂತಿ ಮಲ್ತೊಂದಿಲ್ಲ. ದಯಮಲ್ತದ ಜೋರಾಯಿನ ತಾಟಿದ ಮಾನಾದಿಗೇಡು ಇನ್ನಿತ ಕಾರ್ಯಕ್ರಮ ಉದ್ಘಾಟನೆ ಮಲ್ತೊಂದುಲ್ಲೇರು ಶ್ರೀ ಪಟ್ಲ ಸತೀಶ್ ಶೆಟ್ಟರು. शुभं कुरु त्वं कल्याणम् आरोग्यं धनसम्पदः शत्रुबुद्धि विनाशाय. ಮಾತ ನಮ್ಮ ಸ್ಪಾನ್ಸರ್ಸ್ ನಕ್ಲೆ ಸೊಲ್ಮೆ ಸಣ್ಣ ಒಂದಲ್ಲ ವೇದಿಕೆಗೆ ಬತ್ತಿನ ಅಂಚಿನ ನಿಖಿಲ್ನ ಒಂಜಿ ಸಹಕಾರಡ್ ಇನ್ನಿತ ಈ ಒಂಜಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಈ ಕಾರ್ಯಕ್ರಮ ಪೊರ್ಲುಡೆ ಆ ಒಂದುಂಡು ಬಂಟ್ವಾಳಡ್ ನಮ್ಮ ಸ್ಪರ್ಶ ಕಲಾಮಂದಿರಡು ಸಂಚಾದ ಇತ್ತೆ ವೇದಿಕೆದ ಮಿತ್ ಉದ್ಘಾಟಕರಾಯಿನಂಚಿನ ಶ್ರೀಯುತ ಪಟ್ಲ ಸತೀಶ್ ಶೆಟ್ಟರ್ ಮೇರೆ ಒಂಜಿ ರಡ್ಡು ಪಾತೆರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ.
ಕಟೀಲ್ದಪ್ಪೆ ಉಳ್ಳಾಲ್ತಿ ಆರಾಧ್ಯ ಸುಬ್ರಹ್ಮಣ್ಯ ಸ್ವಾಮಿನ ಸ್ಮರಿಸುವ ಒಂದು ವೇದಿಕೆಡಿ ವಿರಾಜಮಾನ ಅಧ್ಯಕ್ಷರೈನ ಸುದರ್ಶನ್ ಜೈನ್ರೆ ಇ.ಸಿ. ಬಂಡಾರ್ಲೆ ಡಾಕ್ಟ್ರೇ ಬೊಕ್ಕ ಸ್ಪರ್ಶದ ಎಂಗ್ಲ ಬಹಳ ಆತ್ಮೀಯರೈನ ಅಣ್ಣಿ ಹಿಡ್ದುಕ ಲಕ್ಷ್ಮಣನ್ನಿ ಸೇರ್ದಿನ ಸಮಸ್ತ ಕಲಾಭಿಮಾನಿಲೆ ದಾನಿಲ್ ನಕ್ಲೆ ಒಂದು ಎಡ್ಡೆ ಕಾರ್ಯಕ್ರಮದ ನಾವು ಮಾತಿರಲ್ಲ ಬಿಸುತ್ತ ಈ ಶುಭ ಸಮಾರಂಭದ ಮಧ್ಯೆಡೆ ಮಾತ್ರೆಗಳೊಂಜಿ ಕಾಮಿಡಿ ಶೋ ಈ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 V4 ಬಾರಿ ಒಂಜಿ ಶೋಕದ ಕಾರ್ಯಕ್ರಮದ ಏನು ಪಂಡ್ರೆ ಮಸ್ತ್ ಸಂತೋಷ ಪಡೆಯೊಂದಿಲ್ಲ ನಮ್ಮ ಊರ್ದಕ್ಕೊಂಚೂರು ತಿಳಿಪಣೆ ಕಡಿಮೆಗೆ ಒಂದು ಯಾನ್ ಬನ್ಪುಣತ್ತು ಈಡೆ ನಮ್ಮ ಉತ್ತರ ಕರ್ನಾಟಕದ ಏರೇನೆ ಕಾಮಿಡಿದಕ್ಲೇನು ಲೆಪುಡ ಉಂಡ್ದಾಂಡ್ಲ ಈಡೆ ಬರ್ರೆ ಕೀಡು ಜಿರಕ್ಲಿ ನಿಖಿಲ್ ಲಕ್ಷಗಟ್ಟಲೆ ಕೋರ್ಪಡದಾಡಲ್ಲ ಕರಾವಳಿಗೆ ಬರ್ಪುಜ ಮಾರ ಅವನ್ಬಿಡಂಗ್ಲಿ ಪ್ರಾಣೇಶ್ ನಾಡು ಏರಡಾಡ ನಿಖಿಲ್ ಫೋನ್ ಮತ್ತು ಕೀಲ್ನೆ ಕುಡ್ಲಗೆ ಕಾರ್ಯಕ್ರಮಕ್ಕೆ ಬಲೆಯಿಂದ ಮಂಡಕ್ಲಿ ಬರಪುಜೀರಿ ನಿಖಿಲು ಲಕ್ಷಗಟ್ಲೆನೆ ಕೂರ್ಲಿ ಬರಪುಜಾನ್ ಮುಲ್ಪ ಆಟ ನಾಟಕ ರಡ್ಡಿ ಇಂದು ನಮ್ಮ ಕರಾವಳಿದ ಒಂಜಿ ವಿಭಿನ್ನ ಶೈಲಿ ತೆಲಿಪುಜ ಬಂಡ ತೆಲಿಪುಣ್ಣೆ ಇಜ್ಜಂದತ್ತೆ ಆಡ ಕೊಂಚ ಸ್ಟ್ಯಾಂಡರ್ಡ್ ಉಂಡು ಐತ ಅರ್ಥ ಅಂಚಿನಲ್ಪ ಈ ಕಾಮಿಡಿ ಶೋಲು ಪ್ರತಿ ತಿಕ್ಕಿಡ್ಲ ಆವೊಂದುಂಡು ಈ V4 ದಂಚಿನ ಚಾನೆಲ್ದ ನಮ್ಮ ಮುಖ್ಯಸ್ಥೇರಿ ಬೇತೆ ಬೇತೆ ಕಲಾ ಪ್ರಾಕಾರಗಳಿಗೆ ಭಾರಿ ಆತು ಆರು ಪ್ರೋತ್ಸಾಹ ಕೊರ್ನಾರು ಐತೊಟ್ಟಿಗೆ ಈ ಕಾಮಿಡಿ ಶೋಗುಲ ಆರು ಸ್ವತಃ ಒಂಜಿ ಕಲಾವಿದಿಲ್ಲ ಅಂದು ಬಿಸ್ನೆಸ್ ಮ್ಯಾನ್ ಅಂದು ಕಲಾವಿದಿಲ್ಲ ಅಂದು ಸಂಗೀತದ ಪ್ರಕಾರದ ಬಗ್ಗೆ ಕೇಂಡಲರಿಗೆ ಗೊತ್ತುಂಡು ಏರು ಐನ ಕಲ್ಪವನಕ್ಲಿ ಏರು ಗುರುಸ್ಥಾನದ ಮಂಡಲ ಗೊತ್ತುಂಡು ದಾಯಪಣ್ಣದ ಖಾಲಿ ಗೊತ್ತುಂಡನೆ ಮಾತ್ರ ಅತ್ತೆ ಆರ್ನ ಕುಟುಂಬವನ್ನ ಐಟಾರ ತೊಡಗಿಸದಿರಿ ಅವು ನಿಜವಾದ ಅವಡ ಏನಂದು ಕೇವಲ ನಮ್ಮ ಬಾಯಿಡು ಪನ್ಪುಣಕ್ಕೆ ನಂಗೆ ಮಸ್ತ್ ಜನ ಇಪ್ಪಿರಿ ಐಕೆ ಬರಡು ನೆಕ್ಕೆ ಬರಡು ತನ್ನನ್ನು ತನ್ನ ಇಲ್ಲದಕ್ಕೆ ಇಟ್ಟು ತೊಡಗಿಸೋನ ಮುಖ್ಯ ಯಾರನ್ನ ಬಾಲೆಲ್ಲ ಹಿಂದೂಸ್ತಾನಿ ಶಾಸ್ತ್ರೀಯ ಸಂಗೀತಗಾರ ಪಾಡ್ದಿರಲ್ಪ ಅಂಚಾದ ಅವು ಭಾರಿ ಮುಖ್ಯ ನಮ್ಮ ಸಮಾಜದ ಸಂಸ್ಕೃತಿನ ಸಂಸ್ಕಾರನ ಉರಿಪಡುನಾಡ ಇಂಚಿನ ಒಂಜಿ ಕಲಾ ಪ್ರಾಕಾರ ನಮ್ಮ ತೊಡಗಿಸೋಡಾಪುಡು ನಮ್ಮ ನಿರೂಪಕಿರಿ ನಮ್ಮ ಹೀರೋ ಭಾರಿ ಶೋಕೈನೆ ನಿರೂಪಣೆ ಪನೊಂದುಲ್ಲೇರಿ ದಯಪಂಡ ತಿಳ್ತಿದೆ ನಮ್ಮ ಈ ಕಾರ್ಯಕ್ರಮನ ದುಂಬುಕೊನ ಓಡೊಂದು ವಿನೀತ್ ಹೀರೊಂದು ಎಂಗ್ಲ ಹೀರೊಂದೇ ಪಂಡದಿ ನೆನಪು ಮಸ್ತ್ ಪಿಕ್ಚರ್ಡ್ ಆಕ್ಟ್ ಮಂತದೆ ಜನಮಾನಸಡು ಮಾತಿರನಲ್ಲ ಊಡಲ್ಡ್ ಸ್ಥಾನದಿಂಜೈನರಾರು ಯಕ್ಷಗಾನದ ಕಲಾವಿದರೇನ ಬಂಟ್ವಾಳ ಜಯರಾಮಾಚಾರ್ಯ ಉಳ್ಳೇರಿ ಇಗ್ಲಿಗೆ ಆಟದಕ್ಲಿಗೆ ಒಂಜಿ ಸಮಸ್ಯೆ ಎಂಜಿನ ಕೇಳಿದಂಡ ರಾತ್ರಿ ಪಗಿಲು ಬರೀ ಕಷ್ಟ ಆಗುಂಡು ಯಾನೆ 16 ಗಂಟೆಗೆ ದುಂಬು ಒವೇ ಕಾರ್ಯಕ್ರಮ ಏತು ಒತ್ತಡ ಪಡ್ಡಲ ಯಾನ ಪೋಪುನ ಕ್ರಮೆಜ್ಜಿ ದಯಪಂಡ ಜಪ್ಪುನಗನೆ ರಾತ್ರಿ ಜಪ್ಪುನಗನೆ 4 ಗಂಟೆ ಡೈಲಿ ರಾತ್ರಿ ಬಯ್ಯದ 4 ಗಂಟೆ ಅತ್ತೆ ಕ್ಯಾಂಡದ 4 ಗಂಟೆ ಅಂಚಾದ ಲಕ್ಕನಗನೆ 10, 10:30, 11 ಗಂಟೆ ಅಂಡ ಎನ್ನ ಬಹಳ ಆತ್ಮೀಯರಿ ಇನಿಕೋಡದ ಆತ್ಮೀಯರತ್ತೆ ಯಾನು ಯಕ್ಷಗಾನಗೂ ಸೇರ್ನಿಡಿದಿಂಚಿ ಎನ್ನ ಬೆರಿತಟ್ಟದು ಪ್ರೋತ್ಸಾಹ ಕೊರ್ನಾರು ಸುದರ್ಶನ್ ಜೈನ್ರಿ ಎಂಗಲ ಪ್ರೀತಿ ಅಗಾಧವಾಯ್ನವು ಕಟೀಲು ಮೇಳ ಆ ಟೈಮ್ ಬತ್ತಿ ಪುನಗಲ ಈ ಒಂಜಿ ಬಾಲೆ ದುಂಪೋಪಿ ಎಂದು ಬಂಡದ ಇಂಕ ಪ್ರೋತ್ಸಾಹ ಕೊರ್ನ ಇಡೀ ಬಂಟ್ವಾಳ ತಾಲೂಕುಡು ಮುಖ್ಯ ಪ್ರೋತ್ಸಾಹ ಕೊರ್ನಾರು ನಮ್ಮ ಸುದರ್ಶನ್ ಜೈನ್ರಿ ಆರು ಫೋನ್ ಮಂತ ಪನ್ನಕ್ಕೆ ಇಂಕ ದಾದಾ ಕಾರಣ ಪಂಡ್ರಲ್ಲ ಆತಜಿ ಪಡಕ್ಕೆ ಬರ್ಪೇಂದೆ ಪಂಡ್ಯಾರು ಆ ಕಾರ್ಯಕ್ರಮಕ್ಕೆ ಪಂಡಲ ಯಾನು ಅಂಚಿಂಚಿನ ಪಂಡ್ರೆಜ್ಜಿ ಅಂಚ ಅದು ಆರು ಪನ್ನ ಟೈಮ್ ಒರಂಬೆ ಕಾಲಕ್ಕೆ ಎತ್ತಡ ಬಂತೀರಿ ಒರಂಬೆ ಕಾಲಕ್ಕೆ ಬತ್ತ ಮೂಲುಲ್ಲೆ ಅಂಚ ಅದು ಈ ಬಾರಿ ಪುರ್ಲದ ಕಾರ್ಯಕ್ರಮ ಸುದರ್ಶನಣ್ಣ ಬೊಕ್ಕ ಲಕ್ಷ್ಮಣಣ್ಣ ಅದ್ಭುತ ಕಾರ್ಯಕ್ರಮನ ಸಂಯೋಜನೆ ಮಲ್ತಾರೆ ಎಂಗಲ್ಡ ಡಾಕ್ಟರ್ ಪ್ರಭಾಕರ್ ಜೋಶಿ ಮಲ್ನೇಕ ಸಲಹೆ ಅತ್ತಡ ಸಹ ಏನ ಆಶೀರ್ವಾದದ ಒಂಜಿ ರಡ್ಡು ನುಡಿ ಆಶೀರ್ವಾದ ಮನ್ಪುಣ ಮಲ್ಲ ಜನ ಅತ್ತೆ ಆಡ ಒಂಜಿ ಕಲಾವಿದರ ನೆಟ್ಟು ಒಂಜಿ ಆಶೀರ್ವಾದ ಮನ್ಪುಲಿ ಅನ್ಪುಣ ಒಂಜಿ ಹಕ್ಕು ಒಂಜಿ ಇಲ್ಲಿಯ ಮಟ್ಟಡೆ ಎಂಕ್ಲೆಗೊಂಡು ಅಂಚಾದ ಈ ಕಾರ್ಯಕ್ರಮ ಭಾರಿ ಪೊರ್ಲಾವಡು ನಿಖಲ ಮಾತಿರಲ ಸಹಕಾರ ನೆಕ್ಕಿ ಡೋನರ್ ನಕ್ಲೆ ಭಾರಿ ಅಗತ್ಯ ಇತ್ತ ಕೆಲವರನ್ನ ಲೆತ್ತೀರಿ ನನಾತು ಜನ ನೆಕ್ಕೆ ಸಹಕಾರ ಮಂತದು ಇಂಚಿನ ಕಾರ್ಯಕ್ರಮ ಅಲ್ಪ ಮಲ್ಪೇರೆ ಲಕ್ಷ್ಮಣನ್ನಗಲ ಸುದರ್ಶನನ್ನಗಲ ನಿಖಲ ಮಾತಿರಲ ಸಹಕಾರ ಬೋರ್ಡು ಈ ಮೂಲಕ ಪಂಡೊಂದು ಮಲ್ಲ ಭಿನ್ನರಾದ ನಮ್ಮ ಡಾಕ್ಟ್ರ್ ಬಾರಿ ಗಟ್ಟಿದ ಜನ ಸಿದ್ಧಗಟ್ಟದ ನಮ್ಮ ಭಾಳ ಆತ್ಮೀಯರಿ ಯಾರೆಲ್ಲ ಉಲ್ಲೇರಿ ಬಿಕಾಸ್ ಸ್ಪರ್ಶ ಕಲಾಮಂದಿರ ಒಟ್ಟಿಗೆನೆ ಉಂಡು
ಅಂಚ ಏನದವರ ಊಲ ತೊಂದರೆ ಒಂದು ಎನ್ನೊಂದಲ್ಲಿ ನಮ್ಮ ಹಿರಿಯರಾಯಿನ AC ಬಂಡಾರ್ಲಿ ಒವೇ ಕಾರ್ಯಕ್ರಮ ಮಾಡಿ ಬರ್ತದೆ ಸಮಯಕ್ಕೆ ಸರಿಯಾದ ನಮ್ಮೊಟ್ಟಿಗೆ ಪಾಲ್ಪಡಿದು ಆರ್ನೊಂಜಿ ಆಶೀರ್ವಾದದ ನುಡಿ ಪಂಡದ ಪೊಬ್ಬರಂಚಿತ್ತನ AC ಬಂಡಾರುಲ್ಲ ಮುಲ್ಪುಳ್ಳಿರ ಆರ್ನ ಉಪಸ್ಥಿತಿನ ಗೌರವಿಸ ಒಂದು ನಿಖಲಿಗೆ ಮಾತೆರೆಗಳ ಒಂಜಿ ಯಕ್ಷಗಾನ ಕಲಾವಿದಾಗಿ ಒಂಜಿ ಇಂಚಿನ ಒಂಜಿ ಕಾಮಿಡಿ ಶೋನು ಒಂಜಿ ಉದ್ಘಾಟನೆ ಮಾಡ್ಬಿಟ್ಟ ಸೌಭಾಗ್ಯ ಕೊರ್ನ ನಿಖಲಿಗೆ ಮಾತೆರೆಗಳನ್ನು ರಡ್ಡು ಕೈ ಜೋಡಿಸದೆ ವಂದಿಸದೆ ಎನ್ನ ರಡ್ಡು ಪಾತ್ರೆಗೆ ವಿರಾಮ ಕೊರಪೆ ನಮಸ್ಕಾರ. ಸೊಲ್ಮೆ ಸಂದವಲ್ಲ ಪಟ್ಲ ಸತೀಶ್ ಶೆಟ್ರ್ ಬಹುಶಃ ಅರೆನ್ ತೂನಗ ನಮಕ್ ಮಸ್ತ್ ಖುಷಿ ಆಪು ದಾದಾನ್ ಬನ್ನಗ ಏತೊಂಜಿ ಮಲ್ಲ ಈ ಒಂಜಿ ಸಮಾಜಡ್ ಸ್ಥಾನಮಾನ ಎತ್ತನಲ್ಲ ಯಕ್ಷಗಾನಡ್ ಆತೊಂಜಿ ಸಾಧನೆ ಮಲ್ದೆತ್ತನಲ್ಲ ಯಕ್ಷಗಾನ ಕಲಾವಿದರಿಗೆ ಒಂಜಾತ್ ಎಡ್ಡೆಪ್ಪುದು ಆವೋಡು ಪನ್ಪುನ ಒಂಜಿ ಉದ್ದೇಶದ ಇದು ಅರ್ನನೆ ಒಂಜಿ ಫೌಂಡೇಶನ್ ಮಲ್ತದು ಐತ ಮುಖೇನ ಒಂಜಿ ಸೇವೆನ್ ಮಲ್ತೊಂದುಲ್ಲೇರು ಸೊ ಅಂಚಾದ ಆರ್ಲ ಎಂಕ್ಲೆ ಮಾತ ಯೂತ್ಸ್ ನಾಕ್ಲಿಗೆ ಆರ್ಲ ಒಂಜಿ ಯೂತ್ ಆ್ಯಂಡ್ ಅರೆರ್ದು ಇಲ್ಲೇ ಎಂಕುಲು ಎಂಕ್ಲೆ ಮಾತ ಒಂಜಿ ಇನ್ಸ್ಪೈರ್ ಆಪುಂಡು ದಾದಾಂಡ್ಲ ಈ ಒಂಜಿ ಕಲೆತ ಒಟ್ಟಿಗೆ ಆ ಹಂಬಲ್ನೆಸ್ ನೇಚರ್ ಆದುಪ್ಪು ಎಂಚ ಒಪ್ಪೋಡು ಏತ್ ಮಲ್ಲ ಸ್ಟಾರ್ಡಮ್ ಯಾನಿತ ಮನ್ಮುಂದಾಂಡ ಈತ ಇಂಕುಲ್ ಫಿಲ್ಮ್ ದೇಟ್ ಉಲ್ಲ ಫಿಲ್ಮ್ ದೇಟ್ ಆ್ಯಕ್ಚುಲಿ ಸ್ಟಾರ್ಡಮ್ ಎಜ್ಜಿ ಮೂಲ್ ಸ್ಟಾರ್ಡಮ್ ಬನ್ನಾಗ ಒಂಜಿ ಸ್ಟಾರ್ ಅಂತ ಬಂದ್ಬನ ಎಜ್ಜಿ ಬಾರಿ ಕಮ್ಮಿ ಆಂಡ ಮುಲ್ಪ ಸ್ಟಾರ್ ಏರೆ ಗುಪ್ಪುನುನ್ಕೆ ಅನ್ನಗ ನಾಟಕ ಕಲಾವಿದರಿಗೆ ಯಕ್ಷಗಾನ ಕಲಾವಿದರಿಗೆ ಅಕುಲ್ ಸ್ಟಾರ್ ನಕುಲ್ ದಯಪಂಡ ಅಕುಲ್ ಬೇತೆ ವರ್ಲ್ಡ್ ಓಲ್ಲ ತಿಕ್ಕುಜೇರು ಮೂಲ್ ಮಾತ್ರ ತಿಕ್ಕುನ್ ಎಂಕುಲಾಂಡ ಮೂಲ ಆ್ಯಕ್ಟಿಂಗ್ ಮಲ್ಪ ಸಿನಿಮಾಡ್ ಬೇತೆ ಕಡೆಗೆ ಪೋಂಡು ಅಕುಲ್ಲ ಒಲ್ಲೇರು ಮೂಲ ಒಲ್ಲೇರು ಸೊ ಅಂಚಾದ ಎಂಕುಲ ತುಳುನಾಡದ ಪೆರ್ಮೆದ ಸ್ಟಾರ್ಸ್ ನಕುಲ್ ಒಂದು ಬನ್ನಗ ಯಕ್ಷಗಾನ ಕಲಾವಿದರು ಯಕ್ಷಗಾನ ಆರ್ಟಿಸ್ಟ್ ನಕುಲಾದುಪ್ಪು ಭಾಗವತರಾದುಪ್ಪು ಅಂಚನೆ ತುಳು ಕಲಾವಿದರಾದುಪ್ಪು ಆ್ಯಂಡ್ ಅಂಚನೆ ನಮ್ಮ ಪೋಷಕರು ನಕುಲ್ ಸೊ ಸೊಲ್ಮೆ ಸಂದ ಒಂದುಲ್ಲ ಸತೀಶ್ ಅಣ್ಣ ಬಾರಿ ಪೊರ್ಲುದ ಪಾತೆರಾಗ ಇರ್ನ ಆಶೀರ್ವಾದ ಎಂಕಲ ಮಿತಿ ಏಪಲ್ ಉಪ್ಪಡನ್ ಬನ್ನೊಂದು ಕಾರ್ಯಕ್ರಮ ದುಂಬುಕೊನೊಂದುಲ್ಲ ವೇದಿಕೆದ ಮಿತ್ತು ಇನಿತ ಮಲ್ಲ ಬಿನ್ನೆರಾದುಪ್ಪು ನಂಚಿನ ಶ್ರೀ ಡಾಕ್ಟರ್ ಸುದೀಪ್ ಕುಮಾರ್ ಅನಂತ ಪದ್ಮ ಹೆಲ್ತ್ ಸೆಂಟರ್ ಸಿದ್ದಕಟ್ಟೆ ಬೇರೊಂಜಿ ರಡ್ಡು ಪಾತ್ರ ವಿನಂತಿ ಮಲ್ತೊಂದುಲ್ಲ. ಮಾತೆರಿಗಳ ನಮಸ್ಕಾರ. ನಮ್ಮ ಬಂಟ್ವಾಳ ತುಳುಕೂಟದ ಆಶ್ರಯಡ್ V4 ನ್ಯೂಸ್ ಮೊಕಲ್ನ ಸಂಯೋಗಡ್ ಇನಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಪಂಪ 4ನೇ ಸೀಸನ್ದ ಈ ಈವೆಂಟ್ ಇನಿ ಮೂಲ ನಡಪರಂಡು ಅಂಚಿತ್ನ ಒಂಜಿ ಪೊರ್ಲುದ ಈ ಉದಿಪನದ ಈ ವೇದಿಕೆಡ್ ಇತ್ತೆ ತಾನೇ ದೀಪ ಬೆಳಗಾದ ಉದಿಪನ ಮಲ್ತನ ಅಂಚಿತ್ನ ನಮ್ಮ ಶ್ರೀ ಪಟ್ಲ ಸತೀಶ್ ಶೆಟ್ರೆ ಅಂಚನೆ ವೇದಿಕೆ ಡಿಪ್ಪನಂಚಿತ್ನ AC ಬಂಡಾರ್ಲೆ ನಮ್ಮ ತುಳುಕೂಟದ ಅಧ್ಯಕ್ಷರಾಯನಂಚಿತ್ನ ಸುದರ್ಶನ್ ಜೈನ್ರೆ ಅವೇ ರೀತಿ ಈ ಪೊರ್ಲುದ ಸಭಾಂಗಣದ ಮಾಲೀಕರಾದ ಕಲೆಕ್ ವಿಶೇಷವಾಯಿನ ಪ್ರೋತ್ಸಾಹ ಕೊಡ್ಪನಂಚಿತ್ನ ಸುಭಾಷ್ ಚಂದ್ರ ಶೆಟ್ರೆ ಅಂಚನೆ ನಮ್ಮ V4 ಚಾನೆಲ್ದ ನಿರ್ದೇಶಕರಾಯನಂಚಿತ್ನ ಲಕ್ಷ್ಮಣ್ ಕುಂದರ್ ಅಂಚನೆ ಮೂಲ ನೆರೆದಿಪ್ಪನಂಚಿತ್ನ ಮಾತ ಕಲಾಭಿಮಾನಿಲೆ ಅವೇ ರೀತಿ ನೆಕ್ ಬೋಡಾಯಿನ ಪ್ರೋತ್ಸಾಹ ಕೊರ್ನಂಚಿತ್ನ ಪ್ರಾಯೋಜಕರೇ ಏನು ತುಳುಟು ಪಾತ್ರನೇ ಭಾರಿ ಕಮ್ಮಿ ಆಂಡ ಬರೆದು 19 ಕನ್ನಡ ಆಂಡ ಮೂಲ ಬನ್ನಗ ತುಳು ಕೂಟಾಡು ಏನು ಕನ್ನಡ ಪಾತ್ರಂಡ ಸರಿಯಾಪುಜಿ ಪಂತನ ಉದ್ದೇಶ ಏನು ತುಳುಟೆ ಪಾತ್ರಂದುಲ್ಲ ಇನಿ ನಮ್ಮ ಈ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಪಂಚಿನ ಒಂಜಿ ಕಾಂಪಿಟೇಷನ್ ನಿಜವಾದ್ಲ ಕೂಡ ಇತ್ತೆ ಈ ನಮ್ಮ ಸಮಾಜಕ್ಕೆ ಒಂಜಿ ಪ್ರಸ್ತುತ ಭಾರಿ ಅಗತ್ಯ ಉಂಡು ಅಂತ ಪಂಪೆ ಅಂಚಿತ್ನ ಒಂಜಿ ಎಡ್ಡೆ ಉದ್ದೇಶಡ್ ಇನಿ ಮೂಲ ಬಂಟ್ವಾಳಡೆ ನಮ್ಮ ಬಂಟ್ವಾಳ ಕೂಟದ ಆಶ್ರಯಡ್ ಪೊರ್ಲುದ ಕಾಂಪಿಟೇಷನ್ ಇನಿ ಮೂಲ ಆಯೋಜನೆ ಒಂದುಂಡು ನಮ್ಮ ಹಾಸ್ಯ ಅಂದ್ ಪಂಡ ಒಂಜಿ ವಿಶೇಷವಾಯಿನ ಅಂಚಿನ ಒಂಜಿ ಅನುಭವ ಅತಂಡ ಒಂಜಿ ಪ್ರವೃತ್ತಿ ಅಂತ ಪಂಪ ನಮ್ಮ ಹಾಸ್ಯ ಅಂದ್ ಪಂಡ ಒಂಜಿ ವಿನೋದನ ಪಡೆಯಂ ನಂಚಿತ್ನ ಇಪ್ಪು ಅತಂಡ ನಗೇನೊಂಜಿ ಪ್ರಚೋದನೆ ಮಲ್ತ ನಂಚಿತ್ನ ಎಂಚಿನ ಇತ್ತಂಡಲ್ಲ ಅವು ಒಂಜಿ ಹಾಸ್ಯ ನಮ್ಮ ಜೀವನದ ನಿಜವಾದ್ಲ ಕೂಡ ಆರೋಗ್ಯದ ದೃಷ್ಟಿಡ್ ನಗು ಬಹಳ ಭಾರಿ ಮುಖ್ಯ ಆಪುಂಡು ದಾಯಪಂಡ ನಮ್ಮ ಆರೋಗ್ಯ ಏರು ನಮ್ಮ ಜನರಲ್ ಆದ ಪಂಪ ಏರು ತೆಲ್ತೊಂದಿಪ್ಪೇನ ಆಯ್ನ ಆಯುಷ್ಯ ಮಸ್ತ್ ಗಟ್ಟಿಂದು ಅವು ಖಂಡಿತಲ್ಲ ಅಂದು ಏರು ತೆಲ್ತೊಂದಿತ್ತನ ಆಯ್ನ ಆಯುಷ್ಯ ದೀರ್ಘವಾದಿಪ್ಪುಡು ಅಂಚಾದ ಆರೋಗ್ಯದ ದೃಷ್ಟಿಡ್ ಈ ಹಾಸ್ಯ ಅಂತ ಪಂಪನವು ಬಹಳ ಪ್ರಾಮುಖ್ಯತೆ ಪಡೆದುಂಡು ನಮ್ಮ ಯೋಗಾಭ್ಯಾಸ ಮಲ್ಪನಗಲ ಅಂಚನೆ ಯೋಗಾಭ್ಯಾಸಡ್ಲ ಮುಖ್ಯವಾಯಿನವು ನಗೆಕ್ಕೆ ಪ್ರಾಮುಖ್ಯತೆ ಕೊಟ್ಪುಂಡು ದಾಯಪಂಡ ನಮ್ಮ ನಕಾರಾತ್ಮಕ ಚಿಂತನೆಯನ್ನು ಒಂಜಿ ಸಕಾರಾತ್ಮಕವಾದ ಬದಲಾವಣೆ ಮಲ್ಪಡೊಂದು ಇತ್ತಂಡಾಂಡ ಅವು ಖಂಡಿತವಾದ ಒಂಜಿ ಯೋಗಾಭ್ಯಾಸದ ಸಾಧ್ಯ ಅಂತ ಪಂಪೆ ಅವೇ ರೀತಿಯಾದ ಒಂಜಿ ಮನಸ್ಸು ತನ್ನ ಶರೀರನ ಒಂಜಿ ನಮ್ಮ ದೃಢವಾದ ನಮ್ಮ ಸಂಕಲ್ಪ ಮಲ್ಪಡೊಂದು ಇತ್ತ ಯೋಗಾಭ್ಯಾಸ ಭಾರಿ ಮುಖ್ಯ ಅವೇ ರೀತಿ ಹಾಸ್ಯ ಕೂಡ ಅಂಚನೆ ಹಾಸ್ಯ ಅತಂಡ ನಗು ಪಂಪ ತೆಲ್ಪುನ ಉಂಡತ್ತೆ ಅವು ನಿಜವಾದ್ಲ ಕೂಡ
ನಮ್ಮ ನಮ್ಮ ಟೈಪ್ ನಂಚಿನ ಎಂಚಿನ ನೆಗೆಟಿವ್ ಎನರ್ಜಿ ఇప్పుడు ಅವಿನ ಪಾಸಿಟಿವ್ ಎನರ್ಜಿ ಅದು ಕನ್ವರ್ಟ್ ಮಲ್ಪನೆಂದು ಇತ್ತಂಡ ಅವು ಖಂಡಿತವಾದ ಹಾಸ್ಯ ದಾಪಂಡ ನಮ್ಮ ತೆಲ್ತಂದಾಂಡ ಒಂಜಿ ಕ್ಷಣ ನಮ್ಮ ಎಂಚಿನ ಸಮಸ್ಯೆ ಇತ್ತಂಡಲ್ಲ ನಾವು ಅವನವರ ಮರೆತು ಬಿಡ್ಪ ಆ ಮರೆತು ಬಿಡ್ಪನ ಒಂಜಿ ಮಲ್ಲ ಗುಣ ಈ ಹಾಸ್ಯಗೊಂಡು ಅವೇ ರೀತಿಯಾದ ನಮ್ಮ ಒಂಜಿ ಸಂಬಂಧ ಒಂಜಿ ಸಂಬಂಧನ ಒಂಜಿ ಎಡ್ಡೆ ರೀತಿಯ ಬೆಳೆಪಾವಡೊಂದಿತ್ತಂಡ ಆಯ್ಕೆ ಮುಖ್ಯ ಹಾಸ್ಯ ಆಪುಂಡು ದಾಯಪಂಡ ಒವ್ವೇ ಒಂಜಿ ನಮ್ಮ ಕುಟುಂಬದ ಸಂಬಂಧ ಇಪ್ಪು ಅತಂಡ ಒಂಜಿ ದಾಂಪತ್ಯ ಜೀವನದ ಸಂಬಂಧ ಇಪ್ಪು ಅತಂಡ ಒಂಜಿ ಗೆಳೆತನದ ಸಂಬಂಧ ಇಪ್ಪು ಅತಂಡ ಹಿರಿಯಕಲ್ನ ಅತಂಡ ಕಿರಿಯಕಲ್ನ ನಡುತ್ತ ಒಂಜಿ ಬಾಂಧವ್ಯ ಇಪ್ಪು ಅತಂಡ ಒಂಜಿ ನಮ್ಮ ಮಾತೆಲ್ಲ ಸಮಾಜದ ಬೆನ್ಪುನಕುಲೆ ಮಾತ ಸಮಾಜದ ವ್ಯಕ್ತಿನಕ್ನೊಟ್ಟಿಗೆ ಇಪ್ಪುನಕುಲು ಅಕ್ನೊಟ್ಟಿಗೆಲ್ಲ ಒಂಜಿ ಎಡ್ಡೆ ರೀತಿದ ಒಂಜಿ ಬಾಂಧವ್ಯ ನಮ್ಮ ಹೊಂದೋಡುಂದಾಂಡ ಅವು ಖಂಡಿತ ಈ ನಗು ಒಂಜಿ ಮಸ್ತ್ ಸಹಕಾರಿ ಆಪುಂಡು ಪಂತ ಅಂಚಾದ ನಮ್ಮ ಜೀವನದ ನಗು ಇಜ್ಜಂದೆ ನಮ್ಮ ಜೀವನ ಇಜ್ಜಿ ಅಂಚಾದಿಪ್ಪುನಗ ನಮ್ಮ ಮಾತೆಲ್ಲ ನಮ್ಮ ಜೀವನದ ನಮ್ಮ ಬೇತೆ ಬೇತೆ ಒತ್ತಡ ಇಪ್ಪು ಆ ಒತ್ತಡದ ನಡುಟು ನಮ್ಮ ಇಂಚಿನ ಒಂಜಿ ರಿಯಾಲಿಟಿ ಶೋಸ್ ನಮ್ಮ ಭಾಗವಹಿಸಂದಾಂಡ ಖಂಡಿತ ಅವು ನಂಗೆ ಮಸ್ತ್ ಪ್ರಯೋಜನ ಆಪುಡು ನಮ್ಮ ಅನೇಕ ಭಾಷಣಗಾರರನ್ನು ಹೂಪ ಪ್ರವಚನ ಮಲ್ಪನಕ್ಲೇನು ಹೂಪ ಅತಂಡ ಕತೆ ಕಾದಂಬರಿನ ಬರೆಪನಕ್ಲೇನು ಹೂಪ ಅತಂಡ ಸಿನಿಮಾ ನಾಟಕಲೇನು ತೂಪ ಐಟ್ ಪ್ರತಿ ಒಂಜೆಟ್ಲ ಒಂಜಿ ಹಾಸ್ಯದ ಒಂಜಿ ತುಣುಕಿ ಇಜ್ಜಿಂದಾಂಡ ಐಟ್ ನಂಗೆ ವಿಶೇಷವಾಯಿನ ಒಂಜಿ ಒಲವು ಬರ್ಪುಜಿ ಅಂಚಾದಿಪ್ಪುನಗ ನಮ್ಮ ಏತೋ ಹಿರಿಯ ಸಾಹಿತ್ಯಲಿಪ್ಪು ಪ್ರಬಂಧ ಬರೆಯಗಾರರಿಪ್ಪು ಏರೇ ಇತ್ತುಂಡಲ್ಲ ಈ ಹಾಸ್ಯಗೆ ವಿಶೇಷವಾಗಿ ನಂಚಿತ್ನ ಒಂಜಿ ಪ್ರೋತ್ಸಾಹನ ಕೊರೊಂದು ಆ ಒಂಜಿ ಹಾಸ್ಯದ ಪದರನ ಇಟ್ಟು ಕೊರ್ಪೇರು ಅಂಚಾದಿಪ್ಪುನಗ ನಮ್ಮ ಈ ಹಾಸ್ಯ ಅಂದ ಪನ್ಪುನವು ನಮ್ಮ ಜೀವನದ ದಿನಚರಿಡೆ ದಿನೋಲ ನಡ್ತೊಂದಿಪ್ಪುಡು ಆಂಡ ಅವೇನ ಅನುಭವ ಮಲ್ಪುನಂಚಿತ್ನ ಯೋಗ ನಂಕಿಪ್ಪುಜಿ ಕೆಲವರು ಎಲ್ಲೆಲ್ಲಿಯ ಸನ್ನಿವೇಶಲ್ಲ ಮಸ್ತ್ ಎಂಜಾಯ್ ಮಲ್ಪುವೆರು ಕೆಲವು ಇಡೀ ದಿನಲ ಒತ್ತಡಡೆ ಇತ್ತೊಂದು ತಮ್ಮ ಜೀವನನ ಕಳೆಯೊಂದಿಪ್ಪೇರು ಅಂಚಾದಿಪ್ಪುನಗ ಇತ್ತದ ಈ ಯುಗಟ್ ಇತ್ತದ ನಮ್ಮ ಈ ಆಧುನಿಕ ಯುಗಟ್ ನಮ್ಮ ನಗೆ ಪನ್ಪುನ ಆತನ ಒಂಜಿ ತೆಲ್ಪುನಂದ್ ಪನ್ಪುನ ದಿನ ಕಮ್ಮಿ ಆತಂಡು ಇತ್ತೆ ಪಟ್ಲಣ್ಣೆ ಸತೀಶಣ್ಣೆ ಪಂಡೇರು ಖಂಡಿತವಾದಿಲ್ಲ ನಮ್ಮ ಸೌತ್ ಕೇಂದ್ರದಕ್ಲಿಗೆ ಒಂಜಿ ತೆಲ್ಪುನ ಅಂಚಿತ್ನ ಒಂಜಿ ತೆಲ್ಪುನ ಅಂಚಿತ್ನ ಅನುಭವ ಉಂಡು ಆಂಡ ನಾಲ್ ಜನರ ನಡುಟು ಕುಲೊಂದು ತೆಲ್ಪರ ಅವು ನನ್ನ ಮುಜುಗರ ಅವೇ ನಮ್ಮ ಕಾಮಿಡಿ ಶೋಸ್ ಹೂಪ ಅತಂಡ ಇತ್ತೆ ರಿಯಾಲಿಟಿ ಶೋಸ್ ಟಿ ವಿಲಿ ಬೋಡಾಯ್ನಾತ್ ಬರ್ಪುಂಡು ಯೂಟ್ಯೂಬ್ ಇಪ್ಪು ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ಪ್ರತಿ ಒಂಜೆಟ್ಲ ಇತ್ತೆ ರೀಲ್ಸ್ ಅಂತ ಬರ್ಪುಂಡು ಅವು ಎಂಚಿನ ಬಂಡ ಪೂರ ಕಾಮಿಡಿ ಬೇಸ್ಡೇ ಇಪ್ಪುಂಡು ನಿಜವಾದ್ಲ ಕೂಡ ನಮ್ಮ ಇಂಚ ಎಂಜಾಯ್ ಮಲ್ತಿಜಂಡಲ್ಲ ಇತ್ತೆದ ಜನತೆ ಕಾಮಿಡಿಗೆ ವಿಶೇಷವಾಯಿನ ಮಾನ್ಯತೆ ಕೊರೊಂದು ಅವೇನು ಮಸ್ತ್ ಜನ ಫಾಲೋಅಪ್ ಮಲ್ಪುವೆರಂದೇನು ಈ ಸಂದರ್ಭದ ಪಣಂದು ಈ ಕಾಮಿಡಿ ಶೋಸ್ ಎಡ್ಡೆ ರೀತಿ ನಡ್ಪುಂಡು ಪನ್ಪುನಂಚಿತ್ನ ಒಂಜಿ ಆಶಯಡ್ ಈ ಕಾಮಿಡಿ ಶೋ ಒವ್ವೇ ಒಂಜಿ ಜನಾಂಗದ ಅತಂಡ ಜಾತಿ ಪಂಗಡಗೆ ಒಂಜಿ ಬೇನೆ ಆವಂದೆ ಅವೇ ರೀತಿ ಒವ್ವೇ ಒಂಜಿ ವ್ಯಕ್ತಿದ ಭಾವನೆಗೆ ಬೇನೆ ಆವಂದೆ ಇಪ್ಪುನಂಚಿತ್ನ ಒಂಜಿ ಕಾಮಿಡಿ ಶೋ ಅದಿತ್ತಂಡ ಅವು ಖಂಡಿತವಾದ್ಲ ಅವು ಭಾರಿ ಎಡ್ಡೆ ಅಂತ ಪನ್ಪುನ ಎನ್ನ ಒಂಜಿ ಭಾವನೆ ಏನು ಪನ್ನೊಂದು ಇನಿತ ಈ ಪೊರ್ಲುದ ಚಾವಡಿಡಿ ಮೂಜಿ ಜನಕ್ಕೆ ಗೌರವಾರ್ಪಣೆ ಮಲ್ಪರೊಲ್ಲೇರೆ ನಮ್ಮ ಹಿರಿಯರಾಯನ ಎ ಸಿ ಭಂಡಾರ್ಲು ಅವೇ ರೀತಿ ಯಕ್ಷಗಾನ ಕಲಾವಿದರು ಜಯರಾಮಾಚಾರ್ಯ ಅಂಚನೆ ನಮ್ಮ ಕಲೆಗೆ ವಿಶೇಷವಾಯಿನ ಪ್ರೋತ್ಸಾಹ ಕೊರ್ನಂಚಿತ್ನ ನಮ್ಮ ಕಲ್ಲಡ್ಕದ ರಮೇಶ್ ಅಕ್ಲೆಗೆ ಈ ವೇದಿಕೆಡೆ ಪೊರ್ಲುದ ಗೌರವ ಸಂದವರೊಂಡು ಅಂಚಾದಿಪ್ನಗ ಈ ತುಳುಕೋಟದ ಆಶ್ರಯಡ್ ನಡಪುನಂಚಿತ್ನ ಈ ಕಾಮಿಡಿ ಶೋ ನನಾತು ವರ್ಷ ಪೊರ್ಲುಡೆ ಇಂಚನೆ ಶೋಸ್ ಮಲ್ತೊಂದಿಪ್ಪಡೆ ನಮ್ಮ ಬಂಟ್ವಾಳದ ಕೂಟ ಈ ವರ್ಷಕ್ಕೆ ಮಾತ್ರ ನನ್ನ ದುಮ್ಮುಗ್ಲ ಇಂಚಿತ್ನ ಎಡ್ಡೆಡ್ಡೆ ಕಾರ್ಯಕ್ರಮನ ಆಯೋಜನೆ ಮಲ್ಪಡೆ ಪನ್ನೊಂದು ಇನಿ ಈ ತುಳುಕೋಟದ ಅಧ್ಯಕ್ಷರಾಯನಂಚಿತ್ನ ಸುದರ್ಶನ್ ಟ್ರಿಪ್ಪು ಅತನ ಕಾರ್ಯದರ್ಶಿ ನಾಯ್ನಾಡ್ ಎಚ್ ಕೆ ನಾಯನಾಡಿಪ್ಪು ಅಂಚನೆ ನಮ್ಮ ಕಲೆಗೆ ವಿಶೇಷವಾಯಿನ ಪ್ರೋತ್ಸಾಹ ಕೊಪ್ಪಂಚಿನ ನಮ್ಮ ಸುಭಾಸಣ್ಣ ಇಪ್ಪು ಅವೇ ರೀತಿ ನಮ್ಮ ಲಕ್ಷ್ಮಣ್ ಕುಂದರ್ ನಮ್ಮ ನಿರ್ದೇಶಕರು ಅಕ್ಲೇನು ಮಾತಿರ್ನಲ್ಲ ಒಂಜಿ ಈ ಒಂಜಿ ಒಲವುಡು ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ಇನಿ ಪ್ರಾರಂಭ ಆತಂಡು ಇನಿ ಇಡೀ ದಿನದ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ನಡಪಡಿಂದ ಪಂಡದ ಏನು ಆಶಯ ಮಲ್ತೊಂದು ಕಲಾವಿದರು ಈ ನಮ್ಮ ಕಾಮಿಡಿ ಶೋಸ್ಡ್ ಈ ಕಾಮಿಡಿ ಶೋಸ್ ನಮ್ಮ ಆರ್ಗನೈಸ್ ಮಲ್ತುಂಡ ಅನೇಕ ಕಲಾವಿದರು ಪಿದೇ ಬರ್ಪೇರು ಅಕುಲು ನಾಟಕಗ ಸಿನಿಮಾಗ ಬೇತೆ ಬೇತೆ ವಿಧ ಅಕುಲು ಎಕ್ಸ್ಪೋಸ್ ಆಪೇರು ಅಂಚಿತ್ನ ಒಂಜಿ ಸುಂದರವಾಯಿನ ಕಲಾ ಪ್ರದರ್ಶನ ಈ ವೇದಿಕೆಡ ಒಂದುಂಡು ಅಂಚಾದ ಮಾತ ಕಲಾವಿದರಿಗಳ ಏನು ಆಶಯ ಪನ್ನೊಂದು ಅವಕಾಶಕ್ಕಾಗಿ ವಂದಿಸಾದ ಈ ಕಾರ್ಯಕ್ರಮ ಪೊರ್ಲುಡೆ ನಡಪಡಂದೇನು ದೇವರ ಪ್ರಾರ್ಥನೆ ಮಲ್ತಂದು ನಾನು ಎರಡು ಪಾತ್ರನ ಮುಗಿಪಾವುದಿಲ್ಲ. ಧನ್ಯವಾದ. ಸೊಲ್ಮೆ ಸಂದಾವನಲ್ಲ ಶ್ರೀ ಡಾಕ್ಟರ್ ಸುದೀಪ್ ಕುಮಾರ್ ಬಾರಿ ಪೊರ್ಲುಡೆ
ಬಾರಿ ಒಂಜಿ ಎನರ್ಜೆಟಿಕ್ ಆದ ಪಾತೆರಿಯರು ಸೊಲ್ಮೆ ಸಂದ ಒಂದುಲ್ಲ ಪೊರ್ಲ ಕಂಠದ ಪಾತೆರ ಗಣ್ಣ ಪನ್ನೊಂದು ಕಾರ್ಯಕ್ರಮ ನಮ್ಮ ದುಂಬುಕೊನೋದುಲ್ಲ ವೇದಿಕೆದ ಮಿತ್ ಮಾಲಕೆರಾಯನಂಚಿನ ಸ್ಪರ್ಶ ಕಲಾ ಮಂದಿರದ ಮಾಲಕೆರಾಯನಂಚಿನ ಶ್ರೀ ಸುಭಾಷ್ ಚಂದ್ರ ಜೈನ್ ಬೇರೊಂಜಿ ರಡ್ಡ ಪಾತೆರಡೊಂದು ಬಂದು ವಿನಂತಿ ಮಲ್ತೊಂದುಲ್ಲ ಮಾಲಕೇರ್ಲ ಆರು ಕಲೆತ ಪೋಷಕೇರ್ಲ ಅಂದ ಪನಿಯರಿ ನಾನು ಇಷ್ಟ ಮಲ್ಪ ಈ ಪೊರ್ತುಡು ಅಣ್ಣೆ ಬಂತುಲೆ ನಮ್ಮ ಈ ಮಿತ್ತ ಚಾವರಡು ಇವನಿ ಮಲ್ಲ ಕೂಟೋಡು ಪೆರ್ಮೆದ ಎಂಗಲ್ನ ನಾಯಕೇಂದ್ರ ಪನೊಳ್ಳಿ ಎ.ಸಿ. ಬಂಡಾರು ಈ ಬಂಟ್ವಾಳ ತುಳುಕೂಟದ ಅಧ್ಯಕ್ಷೆ ಅದು ಒಂದು 10 ವರ್ಷ ಕೆಲಸ ಮಾಡ್ತಿದ್ದೆ. ಅಖಿಲ ಭಾರತ ತುಳುಕೂಟ ಒಕ್ಕೂಟದ ಅಧ್ಯಕ್ಷ ಎ.ಸಿ. ಬಂಡಾರ ಎಂಕಲ್ನ ಓವೇ ಕಾರ್ಯಕ್ರಮ ಇಪ್ಪು ತುಳು ನಾಟಕೋತ್ಸವ ಓವೇ ಕಾರ್ಯಕ್ರಮ ಇತ್ತು ಸುದರ್ಶನ ಒಂಜಿ ಕೋರಿಕೆ ಮಿತ್ತು ಪ್ರತಿ ಕಾರ್ಯಕ್ರಮ ಬರ್ತದಂಚಿನ ಎಂಗಲ್ನ ಪಟ್ಲ ಸತೀಶ್ ಶೆಟ್ರೆ ತುಳುಕೂಟದ ಅಧ್ಯಕ್ಷರ ಹೆಂಚಿನ ಗುರುಕಾರ ಹೆಂಚಿನ ಸುದರ್ಶನ್ರೆ ಒಂಜಿ ಲಕ್ಷ್ಮಣ್ ಕುಂದಾರ್ನ ಈ ಒಂಜಿ ಮುಲ್ಪ ಕಾರ್ಯಕ್ರಮ ಆವಡೊಂದಂಡ ಬಹುಶಃ ಒಂಜಿ ಪ್ರಮುಖ ಕಾರಣ VNR ಗೋಳದ ನಾಗೇಂದ್ರ ಬಾಳಿಗೆರ್ ಬಂದು ಪನ್ಪನೆ ಈ ಸಂದರ್ಭಡು ಇಚ್ಛೆ ಪಡಪೆ ಬಹುಶಃ ಎಂಕ್ ಲಕ್ಷ್ಮಣ ಕುಂದಾರ್ನ ಆತ್ ಪರಿಚಯ ಇಜ್ಜಾಡು ಕಲಿನ 4 ತಿಂಗಳದ ಪಿರವಡು ಮುಲ್ಪ ಒಂಜಿ ಬಂಟ್ವಾಳ ತಾಲೂಕು ಮಟ್ಟದ ತುಳು ನಾಟಕ ಸ್ಪರ್ಧೆ ಮಲ್ಪನ ಪೊರ್ತುಡು ಎಂಕಲ ಓವೇ ಕಾರ್ಯಕ್ರಮ ಇಪ್ಪು ಐಕ್ ನಾಗೇಂದ್ರ ಬಾಳಿಗೆರೆ ಬೊಕ್ಕ ಭಾಸ್ಕರ ಜಕ್ಕಲ ಬೊಕ್ಕ ಎಂಕಲ ಗಣೇಶನೇ ಮಕ್ಕಳು ಪ್ರತಿ ಯಾನು ಓವೇ ಕಾರ್ಯಕ್ರಮ ಮಲ್ತನಲ್ಲ ಐಕ್ ಪ್ರೋತ್ಸಾಹ ಕೊಂದಿಪ್ಪನ ಆ ಪೊರ್ತುಡು ನಾಗೇಂದ್ರ ಬಾಳಿಗೆರೆ ನಲ್ಪ ಪೊಯ್ನಪಗ ಆರು ಎಂಕ್ ಒಂಜಿ ಸಲಹೆ ಕೊರಿಯರು ಸೂಚನೆ ಕೊರಿಯರು V4ದ ನಮ್ಮ ಲಕ್ಷ್ಮಣ್ ಕುಂದಾರ ಇರ್ ಪಾತ್ರಲ್ಲಿ ನಮ್ಮ ಮಾತ ಕಾರ್ಯಕ್ರಮನು ಆರು ಶೂಟಿಂಗ್ ಮಲ್ತ ನಮಕ್ ಲೈವ್ ಕೊರ್ಪುನ ವ್ಯವಸ್ಥೆ ಮಲ್ಪ ಆಡ ಪಾತ್ರೆ ಆಡ ಯಾನ್ ಪಾತ್ರೆ ಪನ್ಪನ ಪಾತ್ರ ಪಣ್ಣೆ ಪುರ್ತಕು ಆ ಪೊರ್ತುಡು ಎಂಗಲ್ನ ಈ ನಾಟಕೋತ್ಸವ ಒಂಜಾತ್ ರೆಕಾರ್ಡಿಂಗ್ ಮಲ್ತದ ಅವೇನು ಜನಕ್ಕಲಿಗೆ ಮುಟ್ಟಬ್ಲಕ್ಕ ಕೆಲಸ ಮಲ್ತನಂಚಿನ ಪೊರ್ತುಡು ಎಂಕ್ ನಮ್ಮನ್ನ ಲಕ್ಷ್ಮಣ ಕುಂದಾರ ಕಾರಣ ತಂಡದಾಗಲ್ಲ ಒಂಜಾತ್ ಪರಿಚಯ ಗುರ್ತಾಂಡು ಅಕ್ಕಲ್ ಒಂಜಿ ಪ್ರಸ್ತಾಪ ಮಲ್ತೇರು ಈ ಬಗಡು ಎಂಗಲ್ನ ಈ ಒಂಜಿ CPL ಕಾಮಿಡಿ ಪ್ರೀಮಿಯರ್ ಲೀಗ್ನ ಈ ವರ್ಷ ಈ ಬಂಟ್ವಾಳದ ಸ್ಪರ್ಶ ಕಲಾ ಮಂದಿರ ಮಲ್ಪರ ದಾಯ ಬಲ್ಲಿ ಪನ್ನ ಪೊರ್ತುಡು ಪ್ರಸ್ತಾವ ಮಲ್ತನ ಪೊರ್ತುಡು ಎಂಕ್ ಸುರುಕಾದ ನೆಂಪು ಬತ್ತನ ನಮ್ಮನ ತುಳುಕಾತ್ರ ಒಂಜಾತ್ ಕೆಲಸ ಮಲ್ತಂದು ಪುನಂಚಿನ ತುಳುಕೂಟ ಬಂಟ್ವಾಳದ ಗುರುಕಾರ್ಯ ಆತ್ಮೀಯರಂಚ ಸದಸ್ಯ ಜನರ ಈ ಒಂಜಿ ವಿಷಯವನ್ನು ಪ್ರಸ್ತಾಪ ಮಲ್ಪನಾಗ ಅದು ಸಂತೋಷ ಒಪ್ಪೊಂದು ಸೀತಾರಾಮ್ ಶೆಟ್ರಿಪ್ಪು ಆತನ HK ನಡಿಪ್ಪು ಸುಕುಮಾರ್ ಮಗಳು ಮಾತ ಸೇರಿಗೆಡ್ ಒಂಜಿ ಈ ಕಾರ್ಯಕ್ರಮ ನಮ್ಮ ಮೂಲೆ ಬಂಟ್ವಾಳ ಮಲ್ಪಗ ತುಳುಕೂಟದ ಆಶ್ರಯ ಮಲ್ಪಗ ಪನ್ಪನ ಪಾತ್ರ ಪನ್ಯತದತ್ತು ಇನಿ ಈ ತುಳುಕೂಟ ಬಂಟ್ವಾಳದ ಆಶ್ರಯಡು ಕಾಮಿಡಿ ಪ್ರೀಮಿಯರ್ ತೆಲಿಪುಗ ಬಲೆ ತೂಲೆ ಬಂಜಿಲಿಕ್ಕೆ ತೆಲಿಪುಲೆ ಪನ್ಪನ ಒಂಜಿ ಆ ಒಂಜಿ ಪುರ್ಲ ಕಟ್ಟದ ಕಾರ್ಯಕ್ರಮ ಮುಲ್ಪ ಆ ಒಂದು ಬಂದುಲೆ ಬಹುಶಃ ನೆಕ್ ಈ ಕಾರ್ಯಕ್ರಮ ಅವರ ಗಾತ್ರ ಎಂಗ್ಲಿಗೆ ಈ ಭಾಗದ ಪದರಾಡ ಜನಕ್ಕಲು ಮಸ್ತ್ ಸಹಕಾರ ಕೊಡ್ತೆ ಎಂಗ್ಲು ಕೆ ನಪಗನೆ ದಾಲ ಪನಂದೆ ಎಂಚಿನ ವ್ಯವಸ್ಥೆ ಕೂಡ ಅವೇನು ಮಾತೆಲ್ಲ ವ್ಯವಸ್ಥೆ ಮಲ್ಪನೆ ನಿಗ್ಲೊಟ್ಟು ಎಂಕುಲ್ಲ ಪನ್ಪನ ಪಾತ್ರ ಪನ್ನೆ ತೊಟ್ಟಗದ್ರ ಈ ಒಂಜಿ ಕಾರ್ಯಕ್ರಮ ಎಡ್ಡೆ ರೀತಿಯ ಆವಡು ಪನ್ಪ ಉದ್ದೇಶಡು ಎಂಕಲು ಜೈದ ಬಹುಶಃ ನಿಖಲ ಮಾತ ಸಹಕಾರಡು ಒಂದು ಪೊರ್ಲುಡು ಕಾರ್ಯಕ್ರಮ ನಡಪುನ ಪನ್ಪನ ವಿಶ್ವಾಸ ಉಂಡು ಬಹುಶಃ ಇನ್ನು ಒಂಜಾತ್ತು ಜನ ಮಲ್ಪ ಸೇರ್ಬೇರು ತುಳುಕೋಟ ಬಂಟ್ವಾಳದ ಆಸೆಡು ಬಹುಶಃ ಒಂದು ಎಂಕಲ್ನ ಒಂಜಿ ರೆಕಾರ್ಡ್ ಆಪಡು ಖಂಡಿತವಾದ ಒಂದು ಎಡ್ಡೆ ಕಾರ್ಯಕ್ರಮ ಜನಕ್ಕಲಿಗೆ ಮುಟ್ಟುನು ಅಂಚನೆ V4 ಈ ಒಂಜಿ ಎಂಚಿನ ಉದ್ದೇಶ ಉಂಡ ಆ ಒಂಜಿ ಕಾರ್ಯಕ್ರಮ ನಿಖಲ ಮಾತ ಪ್ರೋತ್ಸಾಹಡು ಖಂಡಿತ ಯಶಸ್ವಿ ಆಪುನು ಪನ್ಪನ ಪಾತ್ರನ ಪನಂದು ನಿಖಲು ಮಾತೆಲ್ಲ ಬೈದರು ನಾನಾತು ಜನ ಬರೋರು ಬಯ್ಯ ಮುಟ್ಟ ನಿಖಲು ಮಾತೆಲ್ಲ ಎಂಗಲೊಟ್ಟ ಬತ್ತು ಸೇರೊಳ್ಳೆ ಪನ್ಪನ ಪಾತ್ರ ಪನಂದು ಒಂಜಿ ಸೂಚನೆ ಕೊರ್ರ ಮುಲ್ಪ ಇಷ್ಟಪಡಬೆ ಬಹುಶಃ ಪದರಾಡು ತಂಡದ ಪ್ರದರ್ಶನ ಆಯ್ಪೆಟ್ಟೆಗೆ ಪ್ರತಿ ಒಂಜಿ ತಂಡದ ಪ್ರದರ್ಶನ ಆಯ್ಪೆಟ್ಟೆಗೆ ಮಲ್ಪ ಒಂಜಿ ಲಕ್ಕಿ ವಿನ್ನರ್ಸ್ ಬಂದು ಎಂಗ್ಲೊಂಜಿ ಅದೃಷ್ಟ ಚೀಟಿನ ಆಯ್ಕೆ ಮಲ್ಪುವ ಪ್ರೇಕ್ಷಕರಿಗೆ ಮಾತ್ರ ಪ್ರೇಕ್ಷಕರ ಒಬ್ಬ ಏರ್ ಅದೃಷ್ಟ ಚೀಟಿ ಆಗಲ್ಲ ನಂಬರ್ ಬರ್ಪಡ ಅಕಲಿಗೆ VNR ಗೋಳದ ಲೆಕ್ಕಡು ಒಂಜಿ ಉಚಿತವಾಯಿನ ಒಂಜಿ ಬಂಗಾರದ ಲೇಪದ ಒಂಜಿ ಸುಮಾರು 1,000 ರೂಪಾಯಿದ ಒಂಜಿ ಬಹುಮಾನಳ ಈ ಒಂಜಿ ವೇದಿಕೆ ಕೊರ್ಪುನಂಚಿನ ವ್ಯವಸ್ಥೆ ಉಂಡು ಅಂಚ ನೆಕ್ ಮಾತ ಏರು ಮತ್ತು ಎಂಗ್ಲಿಗೆ ಸಹಕಾರ ಕೊರೊಂದಿಲ್ಲ ನೆಕ್ಲಿಗೆ ಮಾತ್ರೆಗಳ ಎಂಗಳು ಅತ್ಯಂತ ಗೌರವಡು ಕೃತಜ್ಞತೆಯನ್ನು ಸಲ್ಲಿಸೋ ಒಂದಿನ ಪಾತ್ರನು ಇಡೀ ಮುಗಿತಂದಲೆ ಬಲೆ ತೂಲೆ ಮಾತೆಲ್ಲ ಈ ಒಂಜಿ ಹಾಸ್ಯ ಕಾರ್ಯಕ್ರಮ ಭಾಗವಹಿಸಲು ಪನ್ಪನ ವಿನಂತಿನ ಮತ್ತೊಂದಲೆ ಬಂದಲೆ ಸುಭಾಷ್ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಹೆಂಗೊತ್ತು ನೀರಿಗೆ ನಿರ್ದಲ ಜಾಸ್ತಿ ಪಂಡ್ರೆತ್ತೆ ಬಂದು ಕೆಲವು ವಿಷಯ ಎಲ್ಲ ಮಾತ ಆ್ಯಂಡ್ ಆರ್ಲ ಟೈಮ್ ಒಂಚೂರು ಕಮ್ಮಿ ಉಂಡು ಅನ್ಸ ಅದೊಂಚೂರು ಕಾರ್ಯಕ್ರಮ ಬೇಗ ಮಲ್ಪುಗ ಬೊಕ್ಕ ಈ ಲೈಟದ ಬೆಚ್ಚಾಗ ಜಾಸ್ತಿ ಕುಲ್ಲರಲ್ಲ ಬಜಿ ಬೊಕ್ಕಿದ್ದ ಸೆಕೆಲ್ಲ ಭಯಂಕರ ತಗ ಅಂಚ ಸೊ ಕಾರ್ಯಕ್ರಮ ನಾವು ದುಂಬುಕೊನೋದಿಲ್ಲ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಈ ಒಂಜಿ ತುಳುಕೂಟ ಬಂಟ್ವಾಳದ ಆಶ್ರಯ ನಡಮನಂಚಿನ ಈ ಕಾರ್ಯಕ್ರಮ ನನ್ನ ದುಂಬುಗು ಸರ್ ಪಾತಿರ್ವಾರ
ಅರ್ಧೂರಡದೆ ಕೈ ಮುಗಿಯು ನಂಚ ಸೊ ಇತ ವೇದಿಕೆ ನಮಕ್ ಸನ್ಮಾನ ಮಲ್ಪು ನಂಚಿನ ಪೊರ್ತುಂಡು ಐದು ಬೊಕ್ಕ ಅಧ್ಯಕ್ಷರು ಬೊಕ್ಕ ಪಾತ್ರ ಸನ್ಮಾನ ಆಯ್ ಬೊಕ್ಕ ಸನ್ಮಾನ ಮೂಜಿ ಜನಕ್ಲೆಗೊಂಡು ಐತ ಪರವಾದ AC ಬಂಡರ್ಲು ಬೊಕ್ಕ ಪಾತ್ರ ಉಲ್ಲೇರು ನಿಕ್ಲೆಗ್ ಸುರುಗೆ ಬಂದ್ಪುನಿ ನಾನು ಪ್ರೋಗ್ರಾಮ್ ದಾದ ಉಂಡು ಜನ ಕೆಲವರು ಟೈಮ್ ತೋದು ಬಂದ್ಬಿರು ನಾನು ಒಂಜಿ 2 ಜನ ಪಾತ್ರ ಉಲ್ಲೇರು ಬೊಕ್ಕ ಒಂಜಿ ಪ್ರೋಗ್ರಾಮ್ ಶುರು ವಂಚ ಒಂಜಿ ಅಂದಾಜು ಕ್ಯಾಲ್ಕುಲೇಷನ್ ಉಪ್ಪು ಜನಕ್ಕೆಲ್ಲ ಸೊ ಅದಕ್ಕೋಸ್ಕರ ಏನೊಂದು ಕಂಪ್ಲೀಟ್ ಚಿತ್ರಣ ಬೊಕ್ಕ ಒಂಜಿ ಪಿಕ್ಚರ್ ಕೊರ್ನಿ ಅಂಚ ಸೊ ಅಂಚಾದಿತ್ತೆ ಅವಾಗ ಆಪುಣ್ ಕೆಲವರೇ ಅಕುಲ್ ಪಾತ್ರ ನಡೆದ ಈ ಜನನೇ ಒಂಚೂರು ವೈಪುಣ ಅಂದ್ ಜಾಸ್ತಿ ಒಂದು MC ಅಂಚಲ ಕೆಲವೊಂದು ಸತಿ ಪನ್ಪೇರು ಅಂಚ ಅದು ಪೂರ ಮನಸ್ಸಿಡಿತ್ತು ನೆನಪ ನೋಡದೆ ಅಂಚ ಸೊ ಇತ ವೇದಿಕೆದ ಮಿತ್ ಸನ್ಮಾನ ಆಯರುಂಡು ಈ ಪೊರ್ತುಡು ಮಾಸ್ಟರ್ ಭವಾನಿ ಶಂಕರ್ ಕುಂದರ್ ಸ್ಮರಣಾರ್ಥ ಸಾಧನ ಪ್ರಶಸ್ತಿ ಇತ್ತ ಈ ಒಂಜಿ ಚಾವಡಿಡ್ ಪ್ರದಾನ ಮಲ್ಪೆರೆ ಉಂಡು ಈ ನೆಟ್ಟಡ್ ಏರಿಗೆ ಮಾತ ಈ ಒಂಜಿ ಪ್ರಶಸ್ತಿ ಪೋಂದುಂಡು ಪನ್ಪುನ ವಿಚಾರಡ್ ಇತ್ತೆ ಸುರುಕಾದ ಸನ್ಮಾನಿತರು ನಮ್ಮ ಶ್ರೀ AC ಭಂಡಾರಿ ಅಧ್ಯಕ್ಷರು ಅಖಿಲ ಭಾರತ ತುಳುಕೂಟ ಬಂಟ್ವಾಳ ಮೇರಿನ ಸಾಧನದ ಬಗ್ಗೆ ಪನಿಯರ ಪೋಂಡ ಸುಮಾರು ಉಂಡು ಆಂಡ ವಿಜುವಲಿ ನಮ್ಮ ಒಂಜಿ ತೂಣ್ ಉಂದಾಣ ಎಡ್ಡೆ ಒಂಜಾತ್ ಸಾಧನದ ಬಗ್ಗೆ ಒಂಜಾತ್ ಚಿತ್ರಣನ್ ಎಂಕುಲು ಈ ಒಂಜಿ LED ಪ್ರೆಸೆಂಟ್ ಮಲ್ದ VT ಸೊ ದಯ ಮಲ್ತದ ಕ್ಯಾನ್ ವಿ ಹ್ಯಾವ್ ದ VT ಫಾರ್ ಶ್ರೀ AC ಭಂಡಾರಿ ಪ್ಲೀಸ್ 1942 ಸೆಪ್ಟೆಂಬರ್ 24ರಂದು ಇನ್ನಿತ ಈ ಪ್ರಶಸ್ತಿ ವಾ ರೀತಿದ ಒಂಜಿ ಪ್ರಶಸ್ತಿಗೆ ಎನ್ನಗ ಶ್ರೀ ಭವಾನಿ ಶಂಕರ್ ಸ್ಮರಣಾರ್ಥ ಸಾಧನ ಪ್ರಶಸ್ತಿ ನಮ್ಮ ಆಡಳಿತ ನಿರ್ದೇಶಕರು V4 ನ್ಯೂಸ್ದ ಮೇರ್ನ ಪಿತಾಶ್ರೀ ಸೊ ಅರ್ನ ಬಗ್ಗೆ ದಾಯ ಅರ್ನ ಪುದರಡಿ ಒಂಜಿ ಪ್ರಶಸ್ತಿನ ಕೊರೊಂದುಲ್ಲೇರೆಂದು ಬಂದಾಗ ಆ ವ್ಯಕ್ತಿ ಏರು ದಾದಾಪುರ ಸಾಧನೆ ಮಲ್ದೇರು ಪನ್ಪುನಲ ಒಂಜಿ ಮುಟ್ಟವನ ನಮಕ್ ಅಗತ್ಯವಾದುಂಡು ಹೋಲ್ ಮಾತ ನಮ್ಮ ಕಾಮಿಡಿದ ಒಂಜಿ ಸಂತೆ ನಮ್ಮ ಬೇತೆ ಬೇತೆ ಊರುಗು ಪೋಪನ ಹೋಲ್ ಮಾತ ನಮ್ಮದು ಏನು ಪನೊಂದುಲ್ಲ ಸೊ ಅಂಚಾದ ಅರ್ನ ಬಗೆಲ್ಲ ಒಂಜಿ VT ಪಾಡ್ದು ಬೊಕ್ಕ ನಮ್ಮ AC ಭಂಡಾರಿನ VT ಪಾಡೊಂದುಲ್ಲ ಸುರುತ ಸನ್ಮಾನಿತೇರು ಐದು ಬೊಕ್ಕ ಪಿರರಡ್ಡು ನಮ್ಮ VTಲ ಒಟ್ಟಿಗೆ ಪಾಡ್ದು ಬೊಕ್ಕ ಒರಿಯೊರಿಗೆ ಎಂಗುಲ್ ಸನ್ಮಾನ ಮಲ್ಪನಂಚಿನ ಕಾರ್ಯಕ್ರಮ ನಮ್ಮ ಮಲ್ತೊಂದುಲ್ಲ ಸುರುಕು ವೇದಿಕೆ ನಿಕುಲ್ ಕುಲ್ಲೋಲಿ ಅವಲೆ ಕುಲ್ಲೋಲಿ ಇತ್ತ ವೇದಿಕೆದ ಮಿತ್ ಪ್ರಶಸ್ತಿದ ಬಗ್ಗೆ VT ಲೈಟ್ಸ್ ಆಫ್ ಲೈಟ್ಸ್ ಆಫ್ ಸರಿಸುಮಾರು 60-80ರ ದಶಕದಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕೆಂಪು ಮಣ್ಣಿನ ಕುಸ್ತಿ ಅಖಾಡದಲ್ಲಿ ಮೇಲ್ಪಂಕ್ತಿಯಲ್ಲಿ ಪ್ರಕಾಶಿಸುತ್ತಿದ್ದ ಹೆಸರು ಬೊಕ್ಕಪಟ್ಟದ ಪೈಲ್ವಾನ್ ಭವಾನಿ ಶಂಕರ್ ಕುಂದರ್ ಅವರದ್ದು. ಬದುಕಿನ ವೈವಿಧ್ಯಮಯ ಕ್ಷೇತ್ರಗಳಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಶಿಸ್ತು ನಿಷ್ಠೆ ಬದ್ಧತೆಯಿಂದ ಜೀವಿಸಿದ್ದ ಭವಾನಿ ಶಂಕರ್ ಅವರು ಜನಮಾನಸದಲ್ಲಿ ಬೇಬಿ ಅಣ್ಣ ಎಂದೇ ಪ್ರಸಿದ್ಧರಾಗಿದ್ದರು. ಜ್ಯೋತಿಷ್ಯ, ಸಂಗೀತ, ನಾಟಿ ವೈದ್ಯ, ಮತ್ಸ್ಯೋದ್ಯಮಿ, ಸಮಾಜ ಸ್ನೇಹಿ, ಕುಸ್ತಿಪಟು, ಗರಡಿ ಗುರು ಹೀಗೆ ಬದುಕಿನ ಹಲವು ಕ್ಷೇತ್ರಗಳ ಅಗಾಧ ಅನನ್ಯ ಅನುಭವದ ಗಣಿಯಾಗಿದ್ದ ಭವಾನಿ ಶಂಕರ್ ಅವರು ಹೆಜಮಾಡಿಗುಂಡಿಯ ಮೊಗವೀರ ಸಮಾಜದ ಗೌರವಾನ್ವಿತ ಮನೆತನದ ಚಂದಪ್ಪ ಸುವರ್ಣ ಮತ್ತು ಬೊಕ್ಕಪಟ್ನ ಐತ ಗುರಿಕಾರ ಕುಟುಂಬದ ನಚ್ಚಮ್ಮ ಕುಂದರ್ ದಂಪತಿಗಳ ಇಬ್ಬರು ಪುತ್ರರಲ್ಲಿ ಹಿರಿಯರು. 10ನೇ ವಯಸ್ಸಿನಿಂದ ತನ್ನ ತಂದೆಯ ಮೂಲಕವೇ ಕುಸ್ತಿ ಅಭ್ಯಾಸ ಆರಂಭಿಸಿದ ಬೇಬಿಯಣ್ಣ ಅನೇಕ ಹಿರಿಯರಿಂದ ಕುಸ್ತಿ ಅಭ್ಯಾಸ ಮಾಡಿ ಪರಿಣಿತರಾದರು. ಅನೇಕ ದಿಗ್ಗಜರನ್ನು ಸೋಲಿಸಿ ಪ್ರಸಿದ್ಧರಾಗಿ 1973ರಲ್ಲಿ ತನ್ನ ಮನೆ ಅಂಗಳದಲ್ಲಿ ಶ್ರೀರಾಮದೂತ ಹನುಮಾನ್ ವ್ಯಾಯಾಮ ಶಾಲೆಯನ್ನು ಸ್ಥಾಪಿಸಿ ಕರಾವಳಿಯ ಅನೇಕ ಯುವ ಪ್ರತಿಭೆಗಳಿಗೆ ಕುಸ್ತಿ ತರಬೇತಿ ನೀಡಿ ಬೆಳೆಸಿದರು. ಮೂಳೆ ಮುರಿತಕ್ಕೆ ಚಿಕಿತ್ಸೆ ಒದಗಿಸುವುದನ್ನು ತಿಳಿದಿದ್ದ ಬೇಬಿಯಣ್ಣ ಕೀಲು ಸಂದಿದ್ದರೆ ಅದನ್ನು ಜೋಡಿಸುವ ಕಲೆಯಿಂದ ಆಗಿನ ಕುಸ್ತಿಪಟುಗಳ ಸಾಲಿಗೆ ವರದಾನವಾಗಿತ್ತು. ಆಯುರ್ವೇದ ಚಿಕಿತ್ಸೆಯ ಅಭ್ಯಾಸ ಮಾಡಿ ತಮ್ಮ ಬಳಿ ಬರುತ್ತಿದ್ದಂಥ ಬಡ ರೋಗಿಗಳಿಗೆ ಉಚಿತ ಸೇವೆಯನ್ನು ಕೂಡ ಅವರು ನೀಡ್ತಾ ಇದ್ರು. ಜ್ಯೋತಿಷ್ಯ ಶಾಸ್ತ್ರದ ಅಧ್ಯಯನವನ್ನು ಕೂಡ ಅವರು ಮಾಡಿದರು. ಬಿಡುವಿಲ್ಲದ ಕಾರ್ಯಬಾಹುಳ್ಯದ ನಡುವೆಯೂ ಹಿಂದೂಸ್ತಾನಿ ಹಾಗೂ ಕರ್ನಾಟಕ ಸಂಗೀತ ಕಲೆಯಲ್ಲೂ ಪಾರಂಗತರಾಗಿದ್ದ ಕುಂದರ್ ಅವರು ಭಜನೆಗೆ ಕುಳಿತರೆಂದರೆ ಪ್ರೇಕ್ಷಕರು ಭಕ್ತಿಪರವಶರಾಗ್ತಾ ಇದ್ರು. 1961ರ ಏಪ್ರಿಲ್ 5ರಂದು ಹೆಜಮಾಡಿಗುಂಡಿಯ ಮುತ್ತು ಸುವರ್ಣ ಮತ್ತು ಕೃಷ್ಣಪ್ಪರ ಪುತ್ರಿ ಪಾರ್ವತಿ ಅವರನ್ನು ತನ್ನ ಬಾಳ ಸಂಗಾತಿಯನ್ನಾಗಿ ಸ್ವೀಕರಿಸಿ ದಾಂಪತ್ಯ ಆರಂಭಿಸಿ 3 ಗಂಡು 3 ಹೆಣ್ಣು ಮಕ್ಕಳ ಸಂಸಾರವನ್ನು ಹೊಂದಿಕೊಂಡರು. ಮಕ್ಕಳನ್ನು ತಮ್ಮದೇ ತತ್ವ ಆದರ್ಶಗಳೊಂದಿಗೆ ಬೆಳೆಸಿದರು. ಹಿರಿಯ ಮಗಳು ರೇಖಾ ಕರ್ನಾಟಕ ಸರ್ಕಾರದ ವಾಣಿಜ್ಯ ತೆರಿಗೆ ಕಚೇರಿಯಲ್ಲಿ ಅಧಿಕಾರಿಯಾಗಿದ್ದಾರೆ. ಹಿರಿಯ ಪುತ್ರ ದಿನೇಶ್ ಕುಂದರ್ ಅವರು ಅಂತಾರಾಷ್ಟ್ರೀಯ ಅಥ್ಲೆಟಿಕ್ ಕೋಚ್ ಹಾಗೂ ಕೇಂದ್ರ ಸರ್ಕಾರದ ಕಸ್ಟಮ್ಸ್ ಸುಂಕ ಇಲಾಖೆಯಲ್ಲಿ ಅಧಿಕಾರಿಯಾಗಿದ್ದಾರೆ.
ದ್ವಿತೀಯ ಪುತ್ರ ರಾಜ್ ಕುಂದರ್ ಅವರು ತುಳುನಾಡ ಕೇಸರಿ ಪ್ರಶಸ್ತಿ ಪುರಸ್ಕೃತ ಮತ್ತು ಉದಯೋನ್ಮುಖ ಛಾಯಾಗ್ರಾಹಕರು ಹೌದು. ಮತ್ತೋರ್ವ ಪುತ್ರ 2018ನೇ ಸಾಲಿನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಲಕ್ಷ್ಮಣ್ ಕುಂದರ್ ಅವರು V4 ನ್ಯೂಸ್ ಚಾನೆಲ್ನ ಆಡಳಿತ ನಿರ್ದೇಶಕರು, ಜೊತೆಗೆ ಬಾಸ್ಕೆಟ್ಬಾಲ್ ಕೋಚ್ ಕೂಡ ಹೌದು. ಕೊನೆಯ ಇಬ್ಬರು ಹೆಣ್ಣು ಮಕ್ಕಳು ನಂದಾಕ್ಷಿ ಗೃಹಿಣಿಯಾಗಿ ಊರಿನಲ್ಲಿ ವಾಸ್ತವ್ಯವಿದ್ದು, ಕಿರಿಯ ಪುತ್ರಿ ಸುಮನ ದುಬೈಯಲ್ಲಿ ನೆಲೆಸಿದ್ದಾರೆ. ದೇವರು ಕೊಟ್ಟ ಮಾನವ ಬದುಕನ್ನು ಹೇಗೆ ಕಟ್ಟಬೇಕೆಂದು ಕಾಯ ವಾಚ ಮನಸ ತೋರಿಸಿದ ಮಹಾನ್ ಚೇತನ 2015ರ ಸೆಪ್ಟೆಂಬರ್ 24ರಂದು ಇಹಲೋಕ ತ್ಯಜಿಸಿದರು. ಇಂತಹ ಮಹಾನ್ ಚೇತನದ ಹೆಸರು ಚಿರಸ್ಥಾಯಿಯಾಗಿರಬೇಕು ಎನ್ನುವ ಉದ್ದೇಶದಿಂದ ಸರ್ವ ಸಮುದಾಯ ಧರ್ಮದ ವಿವಿಧ ಕ್ಷೇತ್ರದ ಅರ್ಹ ಹಿರಿಯ ಸಾಧಕರು ಸಲ್ಲಿಸಿರುವ ಅವಿಸ್ಮರಣೀಯ ಸೇವೆಯನ್ನು ಗುರುತಿಸಿ ಅವರಿಗೆ ಮಾಸ್ಟರ್ ಭವಾನಿ ಶಂಕರ್ ಕುಂದರ್ ಸ್ಮರಣಾರ್ಥ ಸಾಧನಾ ಪ್ರಶಸ್ತಿ ನೀಡಿ ಗೌರವಿಸಲು V4 ನ್ಯೂಸ್ ಮುಂದಾಗಿದೆ. ಇದು ಹಿರಿಯ ಚೇತನ ಬೇಬಿ ಅಣ್ಣನವರಿಗೆ V4 ನ್ಯೂಸ್ 24x7ನ ಗೌರವದ ನಮನ. ಸೊಲ್ಮೆ ಸಂದವಲ್ಲ ಒಂಜಿ ಪ್ರಶಸ್ತಿದ ಕುರಿತಾದ ಎಲ್ಲೆ ವೀಟಿ ನನ್ನ ದುಂಬುಗು ಶ್ರೀ AC ಭಂಡಾರಿ ಇನಿತ ಸನ್ಮಾನಿತರು ಮೆರ್ನಲ ಒಂಜಿ ವೀಟಿ ಪ್ಲೇ ಔಟ್ ಬಂದು ವಿನಂತಿ ಮಲ್ತೊಂದುಲ್ಲ. ಸೆಪ್ಟೆಂಬರ್ 24ರಂದು ಬಂಟ್ವಾಳ ತಾಲೂಕಿನ ಸಜಿಪ ಮುನ್ನೂರು ಗ್ರಾಮದ ಅಂಬಡೆಬೈಲು ಎಂಬಲ್ಲಿ ಪ್ರತಿಷ್ಠಿತ ಕೃಷಿಕ ಕುಟುಂಬದ ಶ್ರೀರಾಮಯ್ಯ ಭಂಡಾರಿ ಮತ್ತು ಶ್ರೀಮತಿ ತಂಕಾಜೂರವರಿಗೆ ಕಿರಿಯ ಪುತ್ರರಾಗಿ ಜನಿಸಿದ ಅಂಬಡೆಬೈಲು ಚಂದ್ರಶೇಖರ್ ಭಂಡಾರಿಯವರು ಮುಂದಕ್ಕೆ AC ಭಂಡಾರಿಯವರಾಗಿ ಗುರುತಿಸಿಕೊಂಡರು. ತನ್ನ ಪ್ರಾಥಮಿಕ ಮತ್ತು ಪ್ರೌಢ ಶಿಕ್ಷಣವನ್ನ ಹುಟ್ಟೂರಲ್ಲಿ ಪಡೆದ ಇವರು ಬಳಿಕ ಮೈಸೂರು ಮುಕ್ತ ವಿಶ್ವವಿದ್ಯಾನಿಲಯದಲ್ಲಿ ಪದವಿ ಶಿಕ್ಷಣವನ್ನ ಪೂರೈಸಿದ್ದಾರೆ. ತುಳು ಭಾಷೆಯ ಮೇಲೆ ಆಗುತ್ತಿದ್ದ ಅವಮಾನಗಳನ್ನ ಸಹಿಸಲಾಗದೆ ತುಳು ಭಾಷಾ ಪ್ರೇಮಿಯಾಗಿದ್ದ ನೀವು ಸಮಾನ ಮನಸ್ಕರನ್ನ ಸೇರಿಸಿ 1969ರಲ್ಲಿ ತುಳುಕೂಟ ಕುಡ್ಲ ಎನ್ನುವ ಸಂಘಟನೆಯನ್ನ ಕಟ್ಟಿ ಸ್ಥಾಪಕಾಧ್ಯಕ್ಷರಾಗಿ ಸೇವೆಯನ್ನ ಸಲ್ಲಿಸಿದ ಕೀರ್ತಿ ನಿಮ್ಮದು. ಇಂದು ತುಳು ಕೂಟವಾಗಿ ಬೆಳೆಯುವಲ್ಲಿ ನಿಮ್ಮ ಶ್ರಮ ಅನನ್ಯವಾದುದು. ರಂಗಭೂಮಿ ಕಲಾವಿದನಾಗಿಯೂ ಬಣ್ಣ ಹಚ್ಚಿದ ನೀವು ಅಂದಿನ ಹಿರಿಯ ನಾಟಕಕಾರರ ನಾಟಕಗಳಲ್ಲಿ ಅಭಿನಯಿಸಿ ಶಭಾಸ್ಗಿರಿ ಪಡೆದವರು. ತುಳು ಭಾಷೆಯನ್ನ 8ನೇ ಪರಿಚ್ಛೇದಕ್ಕೆ ಸೇರಿಸಬೇಕೆಂದು ಹೋರಾಡಿದವರು ತಾವು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷರಾಗಿ ಹಲವಾರು ತುಳು ಪರ ಕಾರ್ಯಕ್ರಮಗಳನ್ನ ಅನುಷ್ಠಾನಗೊಳಿಸಿದವರು. ಜೊತೆಗೆ ರಾಜಕೀಯ ಕ್ಷೇತ್ರದಲ್ಲೂ ತನ್ನ ಛಾಪನ್ನ ಮೂಡಿಸಿದವರು. 1990ರಲ್ಲಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗೂ ಭಾಜನರಾದವರು. ಪ್ರಸ್ತುತ ಧರ್ಮಪತ್ನಿ ರಾಜೀವಿ ಹಾಗೂ ಮಕ್ಕಳ ಮೊಮ್ಮಕ್ಕಳ ಜೊತೆಗೆ ಸುಖಿ ಜೀವನ ನಡೆಸುತ್ತಿರುವ ನಿಮ್ಮ ಮುಂದಿನ ಬದುಕು ಉಜ್ವಲವಾಗಲಿ, ಆರೋಗ್ಯ ನೆಮ್ಮದಿ ಶ್ರೀದೇವರು ಕರುಣಿಸಲಿ ಎಂದು ಹಾರೈಸುತ್ತಾ ನಿಮಗೆ ಮಾಸ್ಟರ್ ಭವಾನಿ ಶಂಕರ್ ಕುಂದರ್ ಸ್ಮರಣಾರ್ಥ ಸಾಧನಾ ಪ್ರಶಸ್ತಿಯನ್ನ ಅರ್ಪಣೆ ಮಾಡುತ್ತಿದ್ದೇವೆ. ವೇದಿಕೆದ ಮುಂಭಾಗಡ್ ಸನ್ಮಾನ ಪೀಠಡ್ ಅಲಂಕಾರ ಆವಡೊಂದು ಶ್ರೀಯುತ AC ಭಂಡಾರಿ ಮರಡ ಎಂಕುಲು ವಿನಂತಿ ಮಲ್ತೊಂದುಲ್ಲ ದಯಮಲ್ತ ಅತಿಥಿ ನಕಲು ಒಟ್ಟಿಗೆ ಸೇರ್ದು ಈ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಮಲ್ಪಡೊಂದು ನಿಕಲ ವಿನಂತಿ ಮಲ್ತೊಂದುಲ್ಲ ದಯಮಲ್ತದು ಜೋರ್ದ ತಾಟಿದ ಮಾನಾದಿಗೆಡ್ ಈ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ನಿಕಲ ಎದುರು ಆವಡೊಂದು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಸೊಲ್ಮೆ ಸಂದವನಲ್ಲ ಶ್ರೀಯುತ AC ಭಂಡಾರ್ಲು ಮೇರೆಗೆ ಸನ್ಮಾನ ಸ್ವೀಕಾರ ಮಲ್ತಿನಂಚಿನ
ಯಕ್ಷದ್ರವ ಪಟ್ಲ ಫೌಂಡೇಶನ್ದ ಸ್ಥಾಪಕ ಅಧ್ಯಕ್ಷರು ಇನಿ ಕಲಾವಿದರಿಗೆ ಒವ್ವೇ ಕಷ್ಟ ಬತ್ತಂಡಲ ಐನು ಭಾರಿ ಪೊರ್ಲುಡು ಸುಧಾರ್ತೊಂದು ಯಕ್ಷಗಾನ ಕಲಾವಿದರ್ನಕ್ಲೆಗೆ ಒಂಜಿ ಬೆರಿ ಸಹಾಯ ಉಂತಿನಂಚಿನ ಎನ್ನ ಆತ್ಮೀಯರಾಯಿನಂಚಿನ ಪಟ್ಲ ಸತೀಶ್ ಶೆಟ್ರೆ ಇನಿ ಮಲ್ಲ ಬಿನ್ಯಾದ ಇಡೆ ಬೈದನ ಸುದೀಪ್ ಕುಮಾರ್ರೆ ಇನಿ ಈ ಒಂಜಿ ಕಾರ್ಯಕ್ರಮನು ಮುಲ್ಪ ಮಲ್ಪುನ ಒಂಜಿ ವಿಚಾರ ಮಲ್ತಿನಂಚಿನ ನಮ್ಮ ಬಂಟ್ವಾಳ ತುಳುಕೂಟದ ಅಧ್ಯಕ್ಷರು ಎನ್ನ ಆತ್ಮೀಯರು ಆಯ್ನಂಚಿನ ಸುದರ್ಶನ್ ಜೈನ್ರೆ ಸುಭಾಷ್ ಚಂದ್ರ ಜೈನ್ರೆ ಬೊಕ್ಕ ಮಾತ ಮುಲ್ತ ಪ್ರಾಮುಖ್ಯವಾದ ಈ ಒಂಜಿ ಕಾರ್ಯಕ್ರಮದ ಈ ಒಂಜಿ V4ದ ನಿರ್ದೇಶಕರಾಯನಂಚಿನ ಎನ್ನ ಬಾಳಾತ್ ಆತ್ಮೀಯರಾಯನಂಚಿನ ಲಕ್ಷ್ಮಣ್ ಕುಂದರ್ರೆ ಬೊಕ್ಕ ಮೂಲು ಸೇರ್ದನ ಮಾತ ಎನ್ನ ಮೋಕೆದ ಬಂದುಲೆ ಬೊಕ್ಕ ಮೂಲು ವೇದಿಕೆಡಿತ್ತನ ಬಾಕಿದ ಎನ್ನ ಮಾತ ಪ್ರೀತಿದ ಬಂದುಲೆ ಇನಿ ಎಂಕ್ ಬಾರಿ ಯಾನ್ ಎಂಚಿನಂದು ಎಂಕ್ ಪನಿಯರ ಇದಾಯ ಪನ್ನಾಗ ಯಾನು నేను ನಿರೀಕ್ಷಣೆ ಮಲ್ತದಿಜ್ಜಾಂಡ್ ಎಂಕ್ ರಡ್ಡು ದಿನಕ್ಕೂ ದುಂಬು ಮೂಜಿ ದಿನಕ್ಕೂ ದುಂಬು ಮಾತ್ರ ಗೊತ್ತಾಂಡ್ ಇಂಚ ಒಂಜಿ ಕಾರ್ಯಕ್ರಮ ಮಲ್ತದೇರು ಬಂಟ್ವಾಳ ತುಳುಕೂಟದ ಕುಲ್ಪಂಡು ತುಳುಕೂಟದ ಆಶ್ರಯಡು ಇನಿ ಲಕ್ಷ್ಮಣ ಕುಂದರ್ ಈ ಒಂಜಿ ಕಾರ್ಯಕ್ರಮನು ಮೂಲು ಯಾನು ಹೆಚ್ಚಿಗೆ ಪಾತೆರ್ರೆಲ್ಲ ಮೂಲು ದಾಯ ಬನ್ನಾಗ ಸುರು ಪಾತೆರ್ನಾನೆ ಪಂಡೆ 2 ನಿಮಿಷ ನಾನು ಕೇಂಡೆ ಏತು ಪೊರ್ತು ಪಾತೆರು ಬೊಕ್ಕ ಎಂಕ್ ಗೊತ್ತಾನು ದಾಯ ಬನ್ನಾಗ ಎಂಕ್ಲೆ ಮೈಕ್ ತಿಕ್ಕಂಡವಂತೆ ಪಾತೆರ್ದು ಪೋಪುಂಡು ಆಂಡ ಇನಿ ಪಾತೆರ್ ಆಪು ದಾಯ ಬನ್ನಾಗ ಎಕಡೆ ಪಂಡೇರು ತೆಲಿಕೆದ ವಿಷಯಡ್ಲ ಪಾತೆರ ಮಾತ ಪಂಡೇರು ಅಂಚಾದ ಯಾನು ಇನಿ ಹೆಚ್ಚಿಗೆ ಪಾತೆರ್ನ ಇತ್ತದ ನನ್ನದ ಕಾರ್ಯಕ್ರಮಗೂ ನಿಕುಲು ಪೂರ ಬೈದನಕುಲು ತೂವೆರೆತ್ತನಕುಲು ಅಂಚಾದ ಇನಿ ಬಾರಿ ಪೊರ್ಲಕಂಟದ ಒಂಜಿ ಕಾರ್ಯಕ್ರಮನು ತುಳುಕೂಟ ಒಂಜಿ ಮೂಲು ಈ ಲಕ್ಷ್ಮಣ ಕುಂದರ್ರೆನ ಒಂಜಿ ಪ್ರೀತಿಡು ಆಶ್ರಯಡು ತುಳುಕೂಟದ ಆಶ್ರಯಡೊಂದು ಪನ್ಪುನೆಡ್ಲ ಲಕ್ಷ್ಮಣ ಕುಂದರ್ರೆನ ಆಶ್ರಯಡು ಇತ್ತು ಮಲ್ಲ ಕಾರ್ಯಕ್ರಮ ಆಪುಣಿಂದ ಪಣ್ಣಂದ ಅಂಡ ಅವು ತಪ್ಪಾವಂದು ಪಂಡದ ನೆನಪೆ ಪಣ್ಣಗ ಯಾನು ಒಂಜಿ ಈ ಒಂಜಿ V4ದ ಕಾರ್ಯಕ್ರಮನು ಯಾನು ಮಸ್ತ್ ತೂತಿನಾಯಿ ತೂತಿನೆಡ್ದೆಚ್ಚ ಎಂಕ್ ಯಾನು ಅಕಾಡೆಮಿದ ಅಧ್ಯಕ್ಷ ಸಂದರ್ಭಡು ಎಂಕ್ ಲಕ್ಷ್ಮಣ ಕುಂದರ್ರೆನ ಬೇತೆ ಕಾರ್ಯಕ್ರಮಗಳು ದಾಯ ಪನ್ನಾಗ ಅವಳು ಊರ್ದ ಒಂಜಿ ಸುದ್ದಿ ಮಾತ್ರ ಅತ್ತು ಊರು ಪರವೂರ್ದ ಸುದ್ದಿಲು ಮಾತ್ರ ಅತ್ತು ರಾಜಕೀಯ ಧಾರ್ಮಿಕ ಶೈಕ್ಷಣಿಕ ಇಂಚಿನ ಮಾತೆಕ್ಕಲ ಅವು ಒಂಜಿ ಬೇತೆ ವಿಭಾಗುಲೆಡು ಕೆಲಸ ಮಲ್ಪನೆತ ಮೂಲಕ ಇಂದು ಜನಕೊಲ್ನ ಒಂಜಿ ಪ್ರೀತಿದ V4 ಚಾನಲ್ ಆದುಂಡು ಇನಿ 18 ವರ್ಷೋಡ್ದಿಂಚಲ ಇಂದು ಜನಕೊಲ್ನ ಪ್ರೀತಿ ವಿಶ್ವಾಸ ಗಳಿಸೈನಂಚಿನ ಒಂಜಿ ಪೆರ್ಮೆದ ಒಂಜಿ ಚಾನಲ್ ಇಂದು ಪನಿಯರೆ ಯಾನು ಸಂತೋಷ ಪಡೆಪೆ ಆತ ಮಾತ್ರತ್ ಈ ಒಂಜಿ 4ನೇ ವರ್ಷದ ಈ ಪ್ರೀಮಿಯರ್ ಶೋ ಲೀಗ್ ಕಾರ್ಯಕ್ರಮಲ ಇನಿ ಮಾತ ಬೇತೆ ಟಿಕೆಟ್ ಮಲ್ಪುನೆತ ಮೂಲಕ ಇನಿ ಬಂಟ್ವಾಳದ ಇನಿ ಅವಲ ಸ್ಪರ್ಶ ಅಂದ ಪನ್ನಗ ನಂಗೆ ಸುಭಾಷ್ ಚಂದ್ರ ಜೈನ್ರನ ನೆನಪಾಪುಂಡು ಆರ್ನ ನೆನಪು ಮಲ್ತಿಜಿಂದಾಂಡ ತಪ್ಪಾಪುಂಡು ಆರ್ನ ಪುದಾರ್ ಪಂಡಿಜಿಂದಲ್ಲ ತಪ್ಪು ದಾಯ ಪನ್ನಗ ಇಂಚಿನ ಪೂರ ಕಾರ್ಯಕ್ರಮಲೆಗ್ ಆರು ಪ್ರತಿ ಒಂಜಿ ಅವು ಯಕ್ಷಗಾನ ಉಪ್ಪೆರೆ ಅವು ನಾಟಕ ಉಪ್ಪೆರೆ ಅವು ಬೇತೆ ಸಾರ್ವಜನಿಕವಾಯಿನಂಚಿನ ಮಾತ ಕಾರ್ಯಕ್ರಮಲಿಗಲ ಆರು ಸಹಕಾರ ಕೊರ್ದು ಈ ಮೂಲು ಈ ಸ್ಪರ್ಶೋಡು ಮಸ್ತ್ ಕಾರ್ಯಕ್ರಮಲ್ಲಿ ಆತಂಡು ಅಂಚಾದ ಇನಿ ಈ ಒಂಜಿ ಕಾರ್ಯಕ್ರಮಲ್ಲ ಮೂಲು ಬಾರಿ ಪೊರ್ಲ ಕಂಟಡು ಮಲ್ದೇರು ಯಾನು ತುಳು ಅಖಿಲ ಭಾರತ ತುಳು ಒಕ್ಕೂಟದ ಒಂಜಿ
ಅಧ್ಯಕ್ಷ ಅದು ಒಂಜೇ ರಡ್ಡು ಪಾತ್ರನು ಮಾತ್ರ ಯಾನು ಪನಿಯರೆ ಇಷ್ಟಪಡಪೆ. ಇನಿ ತುಳು ಭಾಷೆ ಪಂಚದ್ರಾವಿಡ್ ಒಂಜಿ ಭಾಷೆ ಆಯನಂಚಿನ ಒಂಜಿ ಭಾಷೆ. ಇನಿ ಒಂಜಿ ಕಾಲೋಡು 1970 ಎಂಕುಲು ತುಳುಕೂಟ ಪನ್ಪಿನ ಒಂಜಿ ಸಂಸ್ಥೆನು ಕುಡ್ಲಡ್ ಪ್ರಾರಂಭ ಮಲ್ತ SR ಹೆಗ್ಡೆ ಪನ್ಪುನಾರು ಅಡ್ವೊಕೇಟ್ ಇತ್ತೇರು, ರತ್ನಕುಮಾರ್ ಪನ್ಪುನಾರು ನವಭಾರತದ ಸಬ್ ಎಡಿಟರ್ ಆದಿತ್ತೇರು. ಯಾನಿತ್ತೆ 3 ಜನ ಸೇರ್ದು ಎಂಕುಲು ಒಂಜಿ ಈ ತುಳುಕೂಟ ಸ್ಥಾಪನೆ ಮಲ್ತ ಕುಡ್ಲಾಡ್. ಕಾರಣ ಇಂಚಿನ ಪನ್ನಗ ಅಪಗ ತುಳುಟು ಪಾತೆರುನಿ ಪಂಡನೇ ಒಂಜಿ ನಾಚಿಗೆ ಎಂದು ಪನ್ಪುನಂಚಿನ ಒಂಜಿ ಭಾವನೆ ಇತ್ತಿನ ಕಾಲೋಡು 52 ವರ್ಷಗೂ ದುಮ್ಮು ಆಂಡ ಅಪಗ ಓಡೆ ಮುಟ್ಟ ಪಂಡ ಇತ್ತದಕ್ಲು ಪಂಡ ಅರ್ಥನೇ ಆವಂದು ಶಾಲೆಡ್ ತುಳುನು ಪಾತೆರ್ನಾಂಡ ಫುಟ್ರೋಲರ್ ದೆತ್ತಡು ಟೀಚರ್ನಕ್ಲು ಪೆಟ್ಟು ಕೊರೊಂದಿತ್ತೇರು ಆ ಕಾಲವು ಆಂಡ ಆ ಕಾಲೊಡ್ದು ಬತ್ತನ ಈ 5 ವರ್ಷೋಡು ಎಂಕುಲು ಬೇತೆ ಸಂದರ್ಭಡು ಬೇತೆ ಐಕ್ ಮಲ್ಲ ಒಂಜಿ ತುಳುಕೂಟ ಪಂಡ ಐಕ್ ಜಾತಿ ಇಜ್ಜಿ ಐಕ್ ಪಕ್ಷ ಇಜ್ಜಿ ವಾ ಬೇದಲ ಇಜ್ಜಂದ ನಂಚಿನ ಒಂಜಿ ಕೂಟ ಅಂದ ಬನ್ನಗ ಅವು ತುಳುಕೂಟ. ಏರು ತುಳು ಪಾತೆರ್ವೇರ ಅಕುಲು ತುಳುವೇರು ಏರು ಪಿದ ಹಿಡಿದು ಪಾತೆರ್ದು ತುಳು ಭಾಷೆಗೆ ತುಳುಕು ಒಂಜಿ ಬೆರಿಸಾಯ ಕೊರ್ಪೆರ ಅಕುಲು ತುಳುವೇರು ಪನ್ಪುನಂಚಿನ ನ್ಯಾಯಡು ಈ ತುಳುಕೂಟನು ನಮ್ಮ ಕಟೊಂದು ವತ್ತ ಅಂಚನೆ 1998 ಅಖಿಲ ಭಾರತ ತುಳು ಒಕ್ಕೂಟಾಂಡ್ ಇನ್ನಿ ತುಳು ಒಕ್ಕೂಟಡು ಅಜಿಪ್ಪ ಎಗ್ಗೆಲುಲ್ಲ ಆ ಎಗ್ಗೆಲ್ನ ಒಂಜಿ ಸಭೆ ಮುರಣಿ ಪೂರ ಎಗ್ಗೆಲೆಯನ್ನು ಒಟ್ಟು ಮಲ್ತದು ಮುರಣಿ ಅಡ್ಡಾರ್ಡ್ ಮೋಹನ್ ಆಳ್ವೇರ್ನ ನೇತೃತ್ವಡು ಒಂಜಿ ಕಾರ್ಯಕ್ರಮ ಎಂಕುಲು ಮಲ್ತ ಮುರಣಿ ಅಂಚದು ಮಾತ ಎಗ್ಗೆಲ್ಲ ಬತ್ತದು ಸಹಕಾರ ಕೊರಿಯರು ಐಟ್ ಆ ಜಾತಿ ಈ ಜಾತಿ ಆ ಜಾತಿಯಿಂದ ಬರ್ಪನ ಬೇದೆ ಜಂದೆ ಒಲ್ಪ ತುಳುವೆರುಲ್ಲೇರು ಒಲ್ಪ ತುಳು ಪಾತೆರುವೇರು ಆ ತುಳು ಪಾತೆರುನಕುಲು ಮೂಲತ ಬೋಂಡ ಅವು ಕ್ರಿಶ್ಚಿಯನ್ಸ್ ಆದುಪ್ಪೆರೆ ಅವು ಹಿಂದುಲಾದುಪ್ಪೆರೆ ಅವು ಅತನ ಮುಸ್ಲಿಂ ಆದುಪ್ಪೆರೆ ಅವು ಇಲ್ಲು ಪಿದಾಡಿ ಪೆಟ್ಟಿಗೆನೆ ಪಾತೆರುಣಿ ತುಳು ಅಂಚಾದು ಇನಿ ತುಳುವೆರು ಪನ್ಪುನ ಒಂಜಿ ಅಭಿಮಾನೋಡು ತುಳು ಭಾಷೆದ ಇಂದತ್ತ ಎಜೆಂಡ ಭಾರಿ ಸಿಂಪಲು ಎಂಚವನ್ನಾಗ ಬರೇ ತುಳು ಭಾಷೆದ ಅಭಿವೃದ್ಧಿ ಬೊಕ್ಕ ತುಳು ಭಾಷೆದ ಸಂಸ್ಕೃತಿ ಈ ರಡ್ಡು ಬುಂಡ ಬೇತೆ ಒವ್ವೇ ವಿಚಾರ ಇಂದಟ್ಟಿಜ್ಜಿ ಅಂಚಾಯನ ದಾತ್ರ ಯಾನ್ ಮಾತಾಡಲ್ಲ ಒಂಜಿ ಪ್ರೀತಿಪೂರ್ವಕ ಯಾನ್ ನಟ್ಟೊನ್ನಿದಾನವನ್ನಾಗ ತುಳು ಭಾಷೆದ ಅಭಿವೃದ್ಧಿಗೆ ಇನಿ 1.5 ಕೋಟಿ ಜನ ನಮ್ಮ ದೇಶ ಪರದೇಶಲೆಡ್ ತುಳು ಪಾತೆರುನಕ್ಲುಲ್ಲೇರು ನಾವು ಮಾತ ಆಂಡ ಆತ ಜನ ಇತ್ತಂಡಲ ತುಳು ಭಾಷೆಗೆ ಎಂಚಿನ ಗೌರವ ತಿಕ್ಕೋಡ ಆ ಗೌರವ ತಿಕ್ಕುನಟ್ಟು ನಮ್ಮ ಪಿರಬೂರ್ದ ಐಟ್ ಆ ಒಂಜಿ ನಮ್ಕಲ ಆ ಇಚ್ಛಾಶಕ್ತಿ ಬೋಡು ಆ ಇಚ್ಛಾಶಕ್ತಿದ ಮೂಲಕ ತುಳು ಭಾಷೆಯನ್ನ ಒಂಜಿ ನಮ್ಮ ಎನ್ಮನೆ ಪರಿಚಯದೊಪ್ಪೆರೆಯಾವು ಅತ್ತಂದಾಂಡ ರಾಜ್ಯ ಭಾಷೆ ಆದುಪ್ಪೆರೆಯಾವು ಇಂದೆಕ್ ಒಂಜಿ ಸೇರವನಂಚಿನ ಒಂಜಿ ಸೇರುನಂಚಿನ ಒಂಜಿ ಪ್ರಯತ್ನನು ನಾವು ಮಾತ ಮಲ್ಪೊಡು ಪಂಡದು ನಿಕ್ಲ ಮಾತ ಈ ಒಂಜಿ ಪೊರ್ತುಡಕ್ಕೆ ಏನೊಂದು ಇನಿ ಈ ಒಂಜಿ ಸನ್ಮಾನ ನಿಜವಾದ ಮುಲ್ತ ತುಳುಕೂಟದ ಬಂಧುಲೆಗ್ ಸೇರೋಡಾಯ್ನ ಅಂಚಾದ ಯಾನ್ ಮೋಕೆಡು ಪ್ರೀತಿಡು ಈ ಎಂಚಿನ ಸನ್ಮಾನ ನಿಕ್ಲು ಮಲ್ತಾರು ಆ ಸನ್ಮಾನ ಬಂಟ್ವಾಳದ ತುಳುಕೂಟಗೂ ಸಂದೋಡು ಅಕ್ಲೆಗೆ ಅರ್ಪಣೆ ಮಲ್ತದೆ ಎನ್ನ ರಡ್ಡು ಪಾತೆರನು ಎನ್ ಕೈದು ಮಲ್ ಸೊಲ್ಮೆ ಸಂದಾವಂದುಲ್ಲ ಶ್ರೀಯುತ AC ಬಂಡಾರ್ಲು ಅಂಚೆನೆ ನನ್ನ ದುಮ್ಮುದ ಸನ್ಮಾನಿತರಾಯನಂಚಿನ ರಮೇಶ್ ಕೆ ಶಿಲ್ಪ ಗೊಂಬೆ ಬಳಗ ಕಲ್ಲಡ್ಕ BC ರೋಡ್ ರಾಜ್ಯ ಪ್ರಶಸ್ತಿ ಪುರಸ್ಕೃತರು ಮೆರ್ನ ವೀಟಿಲ ದಯಮಲ್ತು ಪ್ಲೇ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಕರಾವಳಿ ಗೊಂಬೆಗಳನ್ನು ಪರಿಚಯಿಸುವುದರೊಂದಿಗೆ ಮೊಟ್ಟ ಮೊದಲಾಗಿ ಗೊಂಬೆ ಬಳಗ ಆರಂಭಿಸಿದ ಜಿಲ್ಲೆಯ ಹೆಮ್ಮೆಯ ಕಲಾವಿದ ಕಲ್ಲಡ್ಕ ಗೊಂಬೆ ಬಳಗ ಮಾಲಕ ಸಂಸ್ಥಾಪಕ ರಮೇಶ್ ಕಲ್ಲಡ್ಕ. ಕಲ್ಲಡ್ಕ ಶ್ರೀನಿವಾಸ್ ಆಚಾರ್ ಹಾಗೂ ಯಮುನಾ ದಂಪತಿಗಳ ಪುತ್ರರಾದ ಇವರು ಕೇವಲ ಹೈಸ್ಕೂಲ್ ವರೆಗಿನ ವಿದ್ಯಾಭ್ಯಾಸ ಪಡೆದಿದ್ದರೂ ಇವರ ಕಲಾ ಸಾಧನೆ ಅದ್ವಿತೀಯ. ಹೈಸ್ಕೂಲ್ ಶಿಕ್ಷಣದ ಬಳಿಕ ತನ್ನ ಅಣ್ಣ ಗೋಪಾಲಕೃಷ್ಣರ ಜೊತೆಗೆ ಪುತ್ತೂರಿನ ಭಾವನಾ ಆರ್ಟ್ಸ್ನಲ್ಲಿ ಕೆಲ ವರ್ಷಗಳ ಕಾಲ ಪೇಂಟಿಂಗ್ ತರಬೇತಿ ಪಡೆದು ನಂತರ ಕಲ್ಲಡ್ಕದಲ್ಲಿ ತನ್ನದೇ ಆದ ರವಿ ಆರ್ಟ್ಸ್ ಎಂಬ ಸಂಸ್ಥೆಯನ್ನ ಕಟ್ಟಿಕೊಂಡರು. ಜೊತೆಗೆ ಮತ್ತೋರ್ವ ಅಣ್ಣ ಶಾಂತರಾಮ ಕಲ್ಲಡ್ಕರ ಜೊತೆಗೆ ನಾಟಕಗಳ ಮೇಕಪ್ಗಳಲ್ಲಿ ತೊಡಗಿಸಿಕೊಂಡು ಅದರಲ್ಲೂ ಪರಿಣಿತಿ ಪಡೆದುಕೊಂಡರು. ಹೀಗೆ ಆವೆ ಮಣ್ಣು, ಪ್ಲಾಸ್ಟರ್ ಆಫ್ ಪ್ಯಾರಿಸ್, ಚಾಕ್ ಪೌಡರ್,
ಬಣ್ಣದ ಕಾಗದ ಹಾಗೂ ಅಂಟಿನ ಸಹಾಯದಿಂದ ಇವರ ಕೈಯಿಂದ ತಯಾರಾದ ಗೊಂಬೆಗಳು ಕರಾವಳಿಯ ಕಲಾ ಆಸ್ತಿಗಳಾಗುತ್ತಾ ಹೋದಂತೆ ಬಳಿಕ ವರ್ಷಗಳಲ್ಲಿ ಫೈಬರ್ ಮೂಲಕ ಗೊಂಬೆ ತಯಾರಿಸುವ ಹೊಸ ಪರಿಕಲ್ಪನೆಯನ್ನು ಸಾಧಿಸುತ್ತಾ ಬೆಳೆದ ಶಿಲ್ಪಗೊಂಬೆ ಬಳಗ ಇಂದು ರಾಜ್ಯ ರಾಷ್ಟ್ರ ಮಟ್ಟದಲ್ಲಿ ಹೆಸರು ಪಡೆದಿವೆ. 5 ಅಡಿಯಿಂದ ತೊಡಗಿ 15 ಅಡಿವರೆಗಿನ ವಿವಿಧ ಗೊಂಬೆಗಳು ಇದೀಗ ಶಿಲ್ಪಗೊಂಬೆ ಬಳಗದ ಸದಸ್ಯರಾಗಿವೆ. ಮಂಗಳೂರಲ್ಲಿ ಜರುಗಿದ 66ನೇ ಅಖಿಲ ಭಾರತ ಕನ್ನಡ ಸಾಹಿತ್ಯ ಸಮ್ಮೇಳನಕ್ಕಾಗಿ ಇವರು ರಚಿಸಿದ 7 ಜನ ಜ್ಞಾನಪೀಠ ಪ್ರಶಸ್ತಿ ಪುರಸ್ಕೃತ ಸಾಹಿತಿಗಳ ಮುಖವಾಡ ಸಾರ್ವತ್ರಿಕ ಪ್ರಶಂಸೆಗೆ ಪಾತ್ರವಾಗಿತ್ತು. ಮೂಡುಬಿದ್ರೆಯಲ್ಲಿ ಡಾಕ್ಟರ್ ಮೋಹನ್ ಆಳ್ವಾ ಅವರ ನೇತೃತ್ವದಲ್ಲಿ ಜರುಗಿದ 71ನೇ ಅಖಿಲ ಭಾರತ ಕನ್ನಡ ಸಾಹಿತ್ಯ ಸಮ್ಮೇಳನದಲ್ಲಿಯೂ 71 ವೈವಿಧ್ಯಮಯ ಗೊಂಬೆಗಳನ್ನು ಇವರು ಪರಿಚಯಿಸಿ ಕಲಾ ಪ್ರೌಢಿಮೆ ಮೆರೆದಿದ್ದಾರೆ. ರಮೇಶ್ ಕಲ್ಲಡ್ಕ ಅವರಿಗೆ ಕರ್ನಾಟಕ ಘನ ಸರ್ಕಾರವು 2012ರಲ್ಲಿ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ನೀಡಿ ಸನ್ಮಾನಿಸಿರುವುದು ಗೊಂಬೆ ಬಳಗದ ಸಾಂಸ್ಕೃತಿಕ ಹಿರಿಮೆಗೆ ಸಾಕ್ಷಿಯಾಗಿದೆ. ಅಲ್ಲದೆ ಪ್ರತಿಷ್ಠಿತ ಆರ್ಯಭಟ ಪ್ರಶಸ್ತಿ, ಜಾನಪದ ಜಕಾಣಾಚಾರಿ ಪ್ರಶಸ್ತಿ, ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, ಡಾಕ್ಟರ್ ರಾಜ್ಕುಮಾರ್ ರಾಜ್ಯೋತ್ಸವ ಪ್ರಶಸ್ತಿ ಹೀಗೆ ಹಲವು ಗೌರವಗಳು ಇವರನ್ನು ಆರಿಸಿಕೊಂಡು ಬಂದಿದೆ. ಈ ಬಳಗದ ಹೆಜ್ಜೆಗಳನ್ನೇ ಅನುಸರಿಸಿಕೊಂಡು ಕಳೆದ ಕೆಲವು ವರ್ಷಗಳಿಂದ ಹುಟ್ಟಿಕೊಂಡಿದ್ದರೂ ಶಿಲ್ಪಗೊಂಬೆ ಬಳಗದ ಹಿರಿಮೆ ಮಾತ್ರ ಕಡಿಮೆಯಾಗಿಲ್ಲ. ಹಲವು ಚಲನಚಿತ್ರಗಳ ದೃಶ್ಯದಲ್ಲಿಯೂ ಹಾಡುಗಳಲ್ಲಿಯೂ ಕಲ್ಲಡ್ಕದ ಗೊಂಬೆ ಎಂಬ ಪದ ಬಳಕೆಯಾಗಿರುವುದು ಶಿಲ್ಪಗೊಂಬೆ ಬಳಗ ತಂಡದ ಸಾಧನೆ ಮಹತ್ವರವಾಗಿದ್ದು, ಇವರ ತಂಡದ ಪರಿಶ್ರಮಕ್ಕಾಗಿ ಮಾಸ್ಟರ್ ಭವಾನಿ ಶಂಕರ್ ಕುಂದರ್ ಸ್ಮರಣಾರ್ಥ ಸಾಧನಾ ಪ್ರಶಸ್ತಿಯನ್ನು ಅರ್ಪಣೆ ಮಾಡುತ್ತಿದ್ದೇವೆ. ಸನ್ಮಾನಿತರಾಯಿನಂಚಿನ ರಮೇಶ್ ಕೆ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರ್ತದೆ ಪೀಠದ ಅಲಂಕಾರ ಅವಡೊಂದು ಬಂದು ವಿನಂತಿ ಮಲ್ತನಲ್ಲ ದಯಮಲ್ತದ ಮಾತೆರ್ಲ ತಾಟಿದ ಮಾನಾದಿಗೆಡೆ ಅರೇನು ಮೋಕೆಡೆ ಎತ್ಕೊಂಡು ಪೀಠದ ಅಲಂಕಾರ ಅವಡೊಂದು ಬಂದರಡ ವಿನಂತಿ ಮಲ್ತೊಂದಲ್ಲ ಹಿರಿಯರ ನಕಲು ಒಟ್ಟಿಗೂ ಸೇರ್ದು ವೇದಿಕೆಯ ಮಿತ್ತಪ್ಪು ನಂಚಿನ ಹಿರಿಯರ ನಕಲು ಒಟ್ಟಿಗೂ ಸೇರ್ದು ಸನ್ಮಾನ ಮಲ್ಬಿಡೋದು ವಿನಂತಿ ಮಲ್ತೊಂದಲ್ಲ. ಸೊಲ್ಮೆ ಸಂದ ಒಂದಲ್ಲ ಅಂಚನೆ ನನ್ನ ದುಂಬುಗು ನನಜಿ ಸನ್ಮಾನಿತರು ನಮ್ಮೊಟ್ಟುಗುಲ್ಲೇರು ಶ್ರೀ ಜಯರಾಮ್ ಆಚಾರ್ಯ ಹಿರಿಯ ಯಕ್ಷಗಾನ ಕಲಾವಿದರು ಸೊ ಮೆರ್ನಲ ವಿಟಿ ಪ್ಲೇ ಒಂದುಂಡು ರಮೇಶ್ ಕೆ ಶಿಲ್ಪಾ ಗೊಂಬೆ ಬಳಗ ಕಲ್ಲಡ್ಕ BC ರೋಡ್ ಮೇರೆಗೆ ಸೊಲ್ಮೆ ಸಂದ ಒಂದಲ್ಲ ಪ್ರಶಸ್ತಿನ ಸ್ವೀಕಾರ ಮಲ್ತಿನಿಕ್ ನನ್ನ ದುಂಬು ವೇದಿಕೆದ ಮಿತ್ತು ಕಡೇತ ಸನ್ಮಾನ ಇತ್ತ ಶ್ರೀ ಜಯರಾಮ್ ಆಚಾರ್ಯ ಹಿರಿಯ ಯಕ್ಷಗಾನ ಕಲಾವಿದರು ಬಂಟ್ವಾಳ ಮೇರೆಗೆ ಸನ್ಮಾನ ಆಪಿನಂಚಿನ ಪೊರ್ತು ಈ ಪೊರ್ತುಡಾರ್ ನವಿಟಿ ಪ್ರತಿಯೊಂದು ಪ್ರಸಂಗದಲ್ಲೂ ಬೇರೆ ಬೇರೆ ಸ್ವಭಾವದ ವೇಷಗಳನ್ನು ಹಾಸ್ಯಗಾರನು ನಿರ್ವಹಿಸಲೇಬೇಕು. ಇದು ಅಷ್ಟೊಂದು ಸುಲಭವಲ್ಲ. ಪಾತ್ರದ ಸ್ವಭಾವ, ಪ್ರಸಂಗ ಜ್ಞಾನವನ್ನು ತಿಳಿದವನಿಗೆ ಮಾತ್ರ ಸಾಧ್ಯ. ಆಲಸಿಯಾಗದೆ ದೈಹಿಕವಾಗಿಯೂ ಮಾನಸಿಕವಾಗಿಯೂ ಚುರುಕಾಗಿದ್ದವನಿಗೆ ಮಾತ್ರ ಸಾಧ್ಯ. ವೇಗವಾಗಿ, ವೈವಿಧ್ಯಮಯವಾಗಿ, ಪ್ರತೋಚಿತವಾಗಿ ಬಣ್ಣ ಹಾಕಿ ವೇಷ ಮಾಡಿಕೊಂಡು ರಂಗ ಪ್ರವೇಶ ಮಾಡುವ ಕಲೆಯು ಅವನಿಗೆ ಕರಗತವಾಗಿರಬೇಕು. ಹೀಗೆ ಸದಾ ಅಧ್ಯಯನಶೀಲರಾಗಿ ಕಲಾ ಸೇವೆಯನ್ನು ಮಾಡುತ್ತಾ ಹಾಸ್ಯಗಾರರಾಗಿ ರಂಜಿಸಿದವರು ಅನೇಕರು. ಅವರಲ್ಲೊಬ್ಬರು ಶ್ರೀ ಬಂಟ್ವಾಳ ಜಯರಾಮ ಆಚಾರ್ಯರು. ಹಾಸ್ಯಗಾರ ಶ್ರೀ ಬಂಟ್ವಾಳ ಜಯರಾಮ ಆಚಾರ್ಯರು ಯಕ್ಷಗಾನ ಕಲಾವಿದರು. ಸರಳ, ಸಜ್ಜನ, ವಿನಯವಂತ ಹಾಸ್ಯಗಾರರು. 1957ರಂದು ಜನಿಸಿದ ಇವರು ಗಣಪತಿ ಆಚಾರ್ಯ ಹಾಗೂ ಭವಾನಿ ಅವರ ಸುಪುತ್ರರಾಗಿದ್ದಾರೆ. ಎಳೆಯ ವಯಸ್ಸಿನಲ್ಲೇ ಇವರಿಗೆ ಯಕ್ಷಗಾನದ ಆಸಕ್ತಿ.
ತಂದೆಯವರ ಜೊತೆಯೇ ಯಕ್ಷಗಾನ ಪ್ರದರ್ಶನಗಳಿಗೆ ಹೋಗುತ್ತಿದ್ದರು. ತಂದೆಯವರ ಜೊತೆಯಾಗಿಯೇ ಅಮ್ಟಾಡಿ, ಸೋರ್ನಾಡು ಮೇಳಗಳಲ್ಲಿ ತಿರುಗಾಟವನ್ನು ನಡೆಸಿ ವೇಷವನ್ನು ಮಾಡಿದರು. ಶ್ರೀ ಧರ್ಮಸ್ಥಳ ಲಲಿತಾ ಕಲಾ ಕೇಂದ್ರದಲ್ಲಿ ನಾಟ್ಯ ಕಲಿತ ಜಯರಾಮ ಆಚಾರ್ಯರು ಅದೇ ವರ್ಷ ಕಟೀಲು ಮೇಳಕ್ಕೆ ಕಲಾವಿದನಾಗಿ ಸೇರಿಕೊಂಡರು. ಬಲಿಪ ನಾರಾಯಣ ಭಾಗವತರು ಭಾಗವತರಾಗಿದ್ದ ಮೇಳದಲ್ಲಿ 4 ವರ್ಷಗಳ ಕಾಲ ತಿರುಗಾಟ ನಡೆಸಿದರು. ಕಟೀಲು ಮೇಳದಲ್ಲಿ 4 ವರ್ಷ ತಿರುಗಾಟ ನಡೆಸಿದ ನಂತರ ಡಾಕ್ಟರ್ ಶ್ರೀಧರ್ ಭಂಡಾರಿ ಅವರ ಸಂಚಾಲಕತ್ವದ ಪುತ್ತೂರು ಮೇಳದಲ್ಲಿ ತಿರುಗಾಟ. ಅಲ್ಲಿ ಶ್ರೇಷ್ಠ ಹಾಸ್ಯಗಾರರಾಗಿದ್ದ ವೀರಕಂಬ ತಿಮ್ಮಪ್ಪ ಕುಲಾಲರ ಒಡನಾಟವು ಇವರಿಗೆ ಸಿಕ್ಕಿತು. ಅವರ ಜೊತೆ ಹಾಸ್ಯಗಾರನಾಗಿಯೂ ಮತ್ತು ಪ್ರಧಾನ ಹಾಸ್ಯಗಾರನಾಗಿಯೂ ಕಲಾ ಸೇವೆಯನ್ನು ನಡೆಸಿದರು. ಬಂಟ್ವಾಳ ಜಯರಾಮ ಆಚಾರ್ಯರು ಯಕ್ಷಗಾನದ ಸರ್ವ ಅಂಗಗಳಲ್ಲಿ ಪರಿಶ್ರಮವುಳ್ಳ ಕಲಾವಿದ. ಎಲ್ಲಾ ರೀತಿಯ ಪಾತ್ರಗಳನ್ನು ನಿರ್ವಹಿಸಬಲ್ಲರು. ಸಂಸ್ಕೃತ ನಾಟಕಗಳ ಸೂತ್ರಧಾರ ಸ್ಥಾನಮಾನ ಯಕ್ಷಗಾನದ ಹಾಸ್ಯಗಾರನಿಗಿದೆ. ಈ ದೃಷ್ಟಿಯಲ್ಲಿ ಜಯರಾಮ ಆಚಾರ್ಯ ಸಮರ್ಥ ಹಾಸ್ಯಗಾರ. 45 ವರ್ಷಗಳ ಕಾಲ ನಿರಂತರ ಮೇಳಗಳ ತಿರುಗಾಟ ನಡೆಸಿರುವ ಬಂಟ್ವಾಳ ಜಯರಾಮ ಆಚಾರ್ಯರನ್ನು ಉಡುಪಿಯ ಶ್ರೀಕೃಷ್ಣ ಮಠದ ರಾಜಾಂಗಣದಲ್ಲಿ ಕಲಾಪೋಷಕ ಸರ್ಪಂಗಳ ಸುಬ್ರಹ್ಮಣ್ಯ ಭಟ್ ಸ್ಮಾರಕ ಯಕ್ಷಗಾನ ಸಾಧಕ ಪ್ರಶಸ್ತಿ ನೀಡಿ ಗೌರವಿಸಲಾಗಿದೆ. ಹೀಗೆ ವಿವಿಧ ಪ್ರಶಸ್ತಿಗಳು ಇವರನ್ನ ಹರಿಸಿಕೊಂಡು ಬಂದಿದೆ. ಇದೀಗ ಮಾಸ್ಟರ್ ಭವಾನಿ ಶಂಕರ್ ಕುಂದರ್ ಸ್ಮರಣಾರ್ಥ ಸಾಧನ ಪ್ರಶಸ್ತಿ ಅರ್ಪಣೆ ಮಾಡುತ್ತಿದ್ದೇವೆ. ವೇದಿಕೆ ಮಿತ್ ಪೀಠಡ್ ಅಲಂಕಾರ ಆವೊಂದುಲ್ಲೆರ್ ನಮ್ಮ ಸನ್ಮಾನಿತರು ಶ್ರೀಯುತ ಜಯರಾಮ್ ಆಚಾರ್ಯಲು ಅಂಚನೆ ವೇದಿಕೆ ಡುಪುನಂಚಿನ ಗಣ್ಯರು ಒಟ್ಟುಗು ಸೇರ್ದು ಮಾಸ್ಟರ್ ಭವಾನಿ ಶಂಕರ್ ಕುಂದರ್ ಸ್ಮರಣಾರ್ಥ ಸಾಧನ ಪ್ರಶಸ್ತಿನ ಅರ್ಪಣೆ ಮಲ್ಪಡೊಂದು ಬಂದು ವಿನಂತಿ ಮಲ್ತದಲ್ಲ. ದಯಮಲ್ತದ ಮಾತಿರ್ಲ ತಾಟಿದ ಮಾನಾದಿಗೆಡು ಹಿರಿಯ ಯಕ್ಷಗಾನ ಕಲಾವಿದರಾಯನಂಚಿನ ಶ್ರೀ ಜಯರಾಮ ಆಚಾರ್ಯಗೂ ಸ್ವಲ್ಪ ಸಂದಾವೊಂದುಲ್ಲ. ಲಕ್ಷ್ಮಣ್ ಕುಂದರ್ನ ಧರ್ಮಪತ್ನಿ ದಯಮಾನದ ಮಿತ್ತ ಚಾವಡಿಗೆ ಬರೋಡವರ. ಲಕ್ಷ್ಮಣ್ ಕುಂದರ್ನ ಧರ್ಮಪತ್ನಿ ದಯಮಾನದ ಮಿತ್ತ ಚಾವಡಿಗೆ ಬರೋಡು ಅಂಚನೆ ಅರ್ನ ಸುಪುತ್ರೆಲ್ಲ ಆಯ್ನಾಥ್ ಬೇಗ. ಅಂಚನೆ ವೇದಿಕೆದ ಮಿತ್ತು ತುಳುಕೂಟ ಬಂಟ್ವಾಳ ನೆತ್ತ ಕಾರ್ಯದರ್ಶಿ ಶ್ರೀ HK ನಯನಾಡ್ ದಯಮಾನದ ಮಿತ್ತ ಚಾವಡಿಗೆ ಬರೋಡು ಬಂದು ವಿನಂತಿ ಮಲ್ತದಲ್ಲ. ಸೊಲ್ಮೆ ಸಂದಾವೊಂದಲ್ಲ ಸನ್ಮಾನ ಮಲ್ಪನಂಚಿನ ಮಾತಾ ಗಣ್ಯರನ ಕೆಳಗೆ ಅಂಚನೆ ಈ ಪೊರ್ತುಡು ನಮ್ಮನ ಶ್ರೀಯುತ ಪಟ್ಲ ಸತೀಶ್ ಶೆಟ್ಟರ್ ವೇದಿಕೆ ಪುಡ್ದು ಪಿದಡೊಂದುಲ್ಲೇರು ಈ ಪೊರ್ತುಡಾರಿಗೆ V4 ನ್ಯೂಸ್ ಪರವಾದ ಅಂಚನೆ ತುಳುಕೂಟ ಬಂಟ್ವಾಳದ ಪರವಾದ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರಡು ಬಂದು ಅಧ್ಯಕ್ಷರಡ ವಿನಂತಿ ಮಲ್ತೊಂದುಲ್ಲ. ಇದು ಪೊರ್ತು ನಮ್ಮ ಕಾರ್ಯಕ್ರಮದ ಒಟ್ಟುಗು ಇತ್ತದು ಈ ಕಾರ್ಯಕ್ರಮದ ತೂಕನ್ ಜಾಸ್ತಿ ಮಲ್ತದು ಸನ್ಮಾನ ಮಲ್ತದು ಅವತ್ತಂದ ಶುಭಾಶಯನ ಕೊರನಂಚಿನ ಶ್ರೀಯುತ ಪಟ್ಲ ಸತೀಶ್ ಶೆಟ್ಟರ್ ಮೇರೆಗೆ ನಮ್ಮ V4 ನ್ಯೂಸ್ ಪರವಾದ ಸೊಲ್ಮೆ ಸಂದಾವೊಂದುಲ್ಲ ಅಂಚನೆ ತುಳುಕೂಟ ಬಂಟ್ವಾಳದ ಪರವಾದ ಸೊಲ್ಮೆ ಸಂದಾವೊಂದುಲ್ಲ. ದಯಮಲ್ದು ಜೋರ್ದ ದಾಟಿದ ಮಾನಾದಿಗೆ ಇದು ಪೊರ್ತು ನಮ್ಮ ಕಾರ್ಯಕ್ರಮದ ಇತ್ತದು ಪೊರ್ಲು ಮಲ್ತು ಕೊರನೆಗೆ ಸೊಲ್ಮೆ ಸಂದಾವೊಂದುಲ್ಲ. ಥ್ಯಾಂಕ್ ಯು ಅಣ್ಣ, ಥ್ಯಾಂಕ್ ಯು ಸೋ ಮಚ್ ಮನೊಂದು ಕಾರ್ಯಕ್ರಮ ನಮ್ಮ ದುಂಬುಕೊನೋದಿಲ್ಲ ವೇದಿಕೆ ನಮಿತ್ ಕಡೆತ ಭಾಗ ಬರೋದಿಲ್ಲ. ಇನ್ನಿತ ಈ ಒಂಜಿ ಉದ್ಘಾಟನಾ ಕಾರ್ಯಕ್ರಮದ ಅಧ್ಯಕ್ಷರಾಯನಂಚಿನ ಅವತ್ತಂದ
ತುಳುಕೂಟ ಬಂಟ್ವಾಳ ನೆತ್ತ ಅಧ್ಯಕ್ಷರಾಯನಂಚಿನ ಶ್ರೀ ಸುದರ್ಶನ್ ಜೈನ್ ಬೇರೆ ಮೇರೆನ ಅಧ್ಯಕ್ಷದ ಭಾಷಣ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಭಾಷಣ ಅಂತ ಅದದು ಪಣ್ಣಿ ಆ ಶೋ ಕೂಡ ಒಂಜಿ ರಡ್ಡ ಪಾತಿರ್ ಬೇರೆ ಸೊ ಅರೆಗ್ಲ ಒಂಜಿ ಜೋರ್ದ ತಾಟಿದ ಮಾನಾದಿಗೆ ಕೊರಡು ಇನಿ ಕಾಂಡೆ ಬೇಗ ಬತ್ತದ ಈ ಕಾರ್ಯಕ್ರಮ ಪೂರ ಒಂಜಿ ಸೆಟ್ ಮಲ್ತು ಕೊಡ್ತೇರಿ ಸೊ ಅಂಚಾದ ಇತ್ತ ವೇದಿಕೆದ ಮಿತ್ತು ನಮ್ಮ ಅಧ್ಯಕ್ಷೆ ಮಾತೆರೆಗಲ ಸೋಲ್ಮೇಲು ಯಾನ್ ಭಾಷಣ ಮಲ್ಪುಜಿ ಹೆಚ್ಚೆ ಪಾತೆರ ಬೋಪುಜಿ 10 ಗಂಟೆಗೆ ನಮ್ಮ 16 ಟೀಮ್ಲೇನ ಒಂದು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಪ್ರಾರಂಭ ಅಲ್ಪಣಂತ ಅಂಡ ಶುರುವಾನಗನೆ ಅಂತ ತಡಾಯಿನ ಹಿಡ್ದಾತ್ರ ಬಾರಿ ಆತ ಪುರ್ಲುದ ಲಕ್ಷ್ಮಣರು ಅಂಚೆನೆ V4 ದಕ್ಕಲು ಬಾರಿ ಆತ ಪುರ್ಲುದ ಸನ್ಮಾನ ಮಲ್ತೇರಿ ಅಕಲ್ನ ಚರಿತ್ರೆನು AC ಬಂಡಾರನಾದಿಪ್ಪು ಇನ್ನು ರಮೇಶರ್ನಾದಿಪ್ಪು ಅಂಚನೆ ಜಯರಾಮಾಚಾರ ವಿಶ್ವಾಲ್ಸ್ ಪಾಡ್ದು ಪುರ್ಲುದ ಗೌರವದ ಸನ್ಮಾನ ಇವೊಂಜಿ ಮಲ್ಲ ವೇದಿಕೆ ಇಡ್ಬೋದು ಇನಿ ಸಾವಿರಾರು ಲಕ್ಷಾಂತರ ಜನ V4 ಚಾನಲ್ದ ಲೆಕ್ಕ ಮುಖಾಂತರ ಇನಿ ಈ ಕಾರ್ಯಕ್ರಮ ಲೈವ್ ಪೋವೊಂದುಂಡು ಐನಾಡ್ದಾತ್ರ ಸುಭಾಸೇರ್ ಪಂಡೇರು V4 ದಕ್ಕಲ ಕಾರ್ಯಕ್ರಮ ಮೂಲ ದೀಕೋನಂದು ಯಾನು ತುಳುಕೂಟ ಲೆಕ್ಕೊಡು ಧೈರ್ಯ ಪಂಡೆ ಮೂಲ ದೀಕ ಬಾರಿಯಾತ್ ಪುರ್ಲುದ ವ್ಯವಸ್ಥೆದ ಮುಖಾಂತರ ಇನ್ನು ಕೆಲವಾರು ಮೀಟಿಂಗ್ಲೇನು ಮಲ್ತದು ಇನ್ನು ಪುರ್ಲುದ ಕಾರ್ಯಕ್ರಮ ಬುಲ್ಪುಡ್ದು ಸಾಧಾರಣ ಒಂದು 7 ಗಂಟೆ ರಾತ್ರಿ ಮುಟ್ಟ ಕಂಟಿನ್ಯೂಸ್ ಆದ ನಡಪರಂಡು ಜನ ಭಾಷಣ ಮುಗ್ಯಾಡು ನಿಧಾನವಾದ ತೆಲಿಪರ ಅನಗ ಬರ್ಕ ಅಂದು ಕಾತೊಂದುಲ್ಲೇರು ಅಯ್ಯ ನಡೆದಾತ್ರ ಲೈವ್ ಪೋಯಿ ನಡೆದಾತ್ರ ತೂದು ನಿಧಾನೋಡು ಜನಲ ಬರ್ರಲ್ಲೇರು ಇನ್ನು ಒಂಜಿ ತಿಕ್ಕಿಡ್ದು ಬಾರಿಯಾತ್ ದೊಂಬುದ ಶೆಕೆ ಬೆಚ್ಚ ಇತ್ತಂಡ ಕೆಲವಾರು ಜನಕ್ಕೂ ಇನ್ನು ಚುನಾವಣೆದ ಒಂದು ರೀತಿದ ಬೆಚ್ಚ ಈ ರಡ್ಡು ಬೆಚ್ಚದ ನಟ್ಟು ಜನವಂತೆ ತೆಲಿಪಡು ತಂಪುಡಿಪಡು ಖುಷಿ ಪಡೋಡು ಪನ್ಪರ ಉದ್ದೇಶಡು ಈ ಕಾರ್ಯಕ್ರಮವನ್ನು ನಮ್ಮ ಬಂಟ್ವಾಳ ಸುಭಾಸೇರ್ನ ಈ ಒಂದು ಪುರ್ಲುದ ವ್ಯವಸ್ಥೆದ ಸ್ಪರ್ಶ ಕಲಾ ಮಂದಿರಡು ಇನಿ ದಿವೊಂದ ಸನ್ಮಾನ್ಯ AC ಬಂಡಾರ್ರು ಎಂಕಲ್ನ ತುಳು ಕೂಟ ಬಂಟ್ವಾಳದ ಗೌರವಾಧ್ಯಕ್ಷರು ತುಳು ಒಕ್ಕೂಟ ಅಖಿಲ ಭಾರತ ತುಳು ಅಧ್ಯಕ್ಷರಾದ ಆರೆಗೊಂದು ಸನ್ಮಾನಕ್ಕೆ ಅರ್ಬುಡ್ಚಿ ನಮ್ಮನೆ ಕೂಟೋಡ್ದಾಯ ನಂಗೆ ಕೇಂದ್ರ ಅಣ್ಣ ಎಂಕಲ್ನ ಒತ್ತಾಯದ ಬಿತ್ತು ಈ ಒಂದು ಸನ್ಮಾನ ಕಾರ್ಯಕ್ರಮ V4 ಇನಿ ಲಕ್ಷ್ಮಣ್ ಕುಂದರ್ನ ಅವ್ರನ್ನ ಹಿರಿಯಕಲ್ನ ನೆಂಪುಡಪ್ಪನ ಪೊರ್ಲುದ ಕಾರ್ಯಕ್ರಮ ಈ ಲಕ್ಷ್ಮಣ್ ಕುಂದರ್ನ ಆಮೇಲೆ ನಮ್ಮ ಚರಿತ್ರೆ ತೂನಾಗ ಅಪಗದ ಕಾಲೋಡು 10 ವರ್ಷ ಪಿರವು ಮಾತ ಜೋಕಲೆಗೆ ವಿದ್ಯಾಭ್ಯಾಸ ಕುರಿತು ಸ್ಪೋರ್ಟ್ಸ್ ಆದಿಪ್ಪು ಸಾಹಿತ್ಯಡ ಒಂದು ಬುಳೆಪೌಡ ಅಂಡ ಅವಿನಿ ಯಶಸ್ವಿಯಾದ ಆ ಜೋಕುಲು ಬುಳೆವರಿಂದ ಪನ್ನ ಲಕ್ಷ್ಮಣ್ ಕುಂದರ್ನ ಇನಿ ಒಂಜಿ ಉದ್ಯಮ ಆದಿಪ್ಪು ಐತ ಮಿತ್ತು ನಮ್ಮ ಜಿಲ್ಲೆದ ಇನಿ ಕಲಾವಿದರು ಇನ್ನು ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಲಾವಿದರು ಪಂಡು ನಂಗೆ ಗೊತ್ತುಂಡು ಇನಿ ಬಲೆ ತೆಲಿಪಾಲೆ ತೆಲಿಪುನೈತ ಅನೇಕ ತಂಡೋಲು ಇನಿ ಜಿಲ್ಲೆಡುಲ್ಲ ಇನಿ ತುಳು ನಾಟಕಲುಲ್ಲ ಬಹುಶಃ ಹಾಸ್ಯ ಉಂಡಂದೆ ನಾಟಕಕ್ಕೆ ಬರ್ಪುನ ಜನ ನಮ್ಮ ಜಿಲ್ಲೆಡಿರು ಇನಿ ಬಾರಿ ಆತ ಸಿನಿಮಾಲು ಕರಿನ ಒಂದು 7 ವರ್ಷೋಡು ಆದಿತ್ತು ತುಳು ಸಿನಿಮಾ ಆಯ್ನ ಆತ ಬಹುಶಃ ಕನ್ನಡ ಸಿನಿಮಾ ಆತ ಬೇಗೋಡು ಆದಿಪ್ಪ ಅಂದು ಆತ ತುಳು ಸಿನಿಮಾಲ ಆದಿಪ್ಪ ಅಂಡ ಮಾತಾ ತುಳು ಸಿನಿಮಾಡು ಇಪ್ಪುನ ತೆಲಿಪುನನೇ ಇಪ್ಪುನ ತಂದೆ ಹಾಸ್ಯಗೆ ಮುಖ್ಯವಾಯಿನ ಪ್ರಧಾನ ಕೊಡ್ತೇವೆ ಐನಾಡ್ದಾತ್ರ ಇನಿ ಆಯ್ತು ವಿಷಯ ಇಂಚಿನ ಬಂಡ ಇನಿ ಮಕ್ಕಳು ಈ ಒಂಜಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಮಲ್ಪಂತರ 16 ತಂಡೋಲು ಇನಿ ಅಕಲ್ನೇ ಒಂಜಿ ತಂಡೋಡು ಬಾರಿ ಆತ ಹಾಸ್ಯ ಕಲಾವಿದರೇನು ಬುಳೆಪಾವನ ರೀತಿಯಲ್ಲಿ ಇನಿ 16 ತಂಡೋಲು ಭಾಗವಹಿಸಾಬ ಕೆಲವೈತೆ ಸುಮಾರು 150 ಕಲಾವಿದರು ಈ ಒಂಜಿ ವೇದಿಕೆಗೆ ಬರ್ಪನ ಮುಖಾಂತರ ಇಂದು ಕಾಂಪಿಟಿಷನ್ ಆದ ಇನಿ ಬಾರಿ ಆತ ವ್ಯವಸ್ಥಿತವಾದ ಲೈವ್ ಪೋಪುಂಡು ನಿರಂತರವಾದ V4 ನೆನ್ನೆ ಪಾಡೋದು ನಾಲ್ನೇ ಆವೃತ್ತಿದ ಇನಿ ಜಿಲ್ಲೆಡೆ ನಡಪುನ ಕಾರ್ಯಕ್ರಮ ಇನಿ V4 ಆಶ್ರಯೋಡು ಇನಿ ತುಳುಕೂಟ ಮಲ್ತೊಂದುಂಡು ಬಂದು ಸಂತೋಷ ಆಪುಂಡು ಇನಿ ಬೇತ ಮಸ್ತ್ ಕಾರ್ಯಕ್ರಮ ಇನಿ ತುಳುಕೂಟ ಬಂಟ್ವಾಳ ಆವೊಂದುಂಡು ತುಳುಕೂಟದ ಮಸ್ತ್ ಗೌರವಾನ್ವಿತ ಆತ್ಮೀಯರುಲ್ಲೇರು ಸದಸ್ಯರನ್ನಕ್ಕುಲ್ಲೇರು ನಿಕ್ಕೆಲ್ಲ ಬೇತೆ ರೀತಿ ಸಾಕಾರ ಕೊರಂಡ ನಮ್ಮ ಭಾಷೆದ ಬಗ್ಗೆ ಅಭಿಮಾನಕ್ಕೂ ಕಲಾವಿದರು ಪ್ರೋತ್ಸಾಹ ನಿಟ್ಟು ಇನಿ ಹೆಚ್ಚ ಪಾತೆರಂದ ಇನಿತ ಕಾರ್ಯಕ್ರಮ ಇನಿ ಪೊರ್ಲು ನಡಪುಣ ನಿಕ್ಕೆಲ್ಲ ಅತಿ ಸಾಕಾರ ಮುಖ್ಯ ಬೇತೆ ರೀತಿ ಎಂಕ್ಲೆಗೆಲ್ಲ ಖರ್ಚು ಉಂಡು ಆಯ್ನ ಹಿಡಿದ ಹತ್ರ ಸಾಕಾರ ಕೊರ್ಪಣ ಇದ್ರೆ ಎಂಕ್ಲೆ ಉಚಿತವಾದ ಜನಕ್ಲೆಗೆ ತೂಪನ ಅವಕಾಶ ಇನಿ 16 ತಂಡಕ್ಕೆ 16 ಲೋಕಲ್ ಸ್ಥಳೀಯವಾದ ಸ್ಪಾನ್ಸರ್ಲ ದೇತೋದ್ ನೆಕ್ ಮಾತ ಸಾಕಾರ ಕೊರ್ನೆಂಟು ವೇದಿಕೆ ಡಿಪ್ಪನ ನಮ್ಮ ಸುಭಾಷ್ ಚಂದ್ರ ಜೈನ್ರಾದಿಪ್ಪು ಇನಿ ಸುದೀಪ್ರಾದಿಪ್ಪು ನಮ್ಮ ಕಾರ್ಯದರ್ಶಿ HK ನೈನಾಡ್ ಇನಿ ಸನ್ಮಾತಿಯರ ಉದ್ಘಾಟನಾ ಕಾರ್ಯಕ್ರಮ ಭಾಗವತನ AC ಬಂಡಾರ್ರಿಗೆ ಅಂಚನೆ ಲಕ್ಷ್ಮಣ್ ಕುಂದರ್ರಿಗೆ ಆರ್ನ ಇಡೀ ಟೀಮೇ ಇನಿ ಬೈದು ನೀನು ಆಫೀಸ್ ಬಂದಿಗೆ ಮಾತ ಅಕಲ್ನ ಟೀಮಂದ ಸ್ಟಾಫ್ ದಾಖಲೆ ಮೂಲುಲ್ಲೇರು ಈ ಕಾರ್ಯಕ್ರಮದ ಯಶಸ್ಸಿಗಾದ ಅಕಲೆಗೆ ವಿಶೇಷವಾಯಿನ ಯಾನು ತುಳುಕೂಟದ ಲೆಕ್ಕೊಡು ಬಂಟ್ವಾಳ ತಾಲೂಕದ ಜನತೆದ ಪರವಾದ ಅಭಿನಂದನೆ ಬೊಕ್ಕ ಒಂಜಿ ಅಕ್ಲೆಗೆ ಧನ್ಯವಾದ ಕೊರೊಂದಿಲ್ಲ ಇನ್ನು ವಿನಿತೇರು ಬಾರಿ ಆತ ಪೊರ್ಲುದ MC ಮಲ್ತೊಂದುಲ್ಲೇರು ಮಲ್ಪರುಲ್ಲೇರು ಬಯ್ಯ ಮುಟ್ಟ ಆರೆಗಲ ಇನ್ನು ಜಡ್ಜಿನ ಅಕ್ಲೆಗೆ ತಂಡದ ಅಕ್ಲೆಗೆಲ್ಲ ದೇವರನ್ನ ಆಶೀರ್ವಾದ ಅನುಗ್ರಹ ಇಪ್ಪಡು ಈ ಸನ್ಮಾನಿತರಿಗೆಲ್ಲ ಮುಂದಿನ ಜೀವನ ಎಡ್ಡೆ ಅವಡು ಪನ್ನೊಂದು ಇನ್ನು ಪಾಪ ಪಟ್ಲ ಸತೀಶ್ ಶೆಟ್ರು ಪಂತೀರು ಒಂಬರಕ್ಕೆ ಬರೋಡನ್ನ ಒಂದ ಬರ್ಪೆ ಅಂಡ 10 ಎರಡು ಬುಡೋಡು ಬಂತೀರು ಅಣ್ಣ ಬಾರಿ ಆತ ಪೊರ್ಲುಡು ಎಂಕಲ್ ನೋಟು ಇತ್ತದು ಬಾರಿ ಸಾಕಾರ ಕೊರಿಯರು ಮಾತ ಕಾರ್ಯಕ್ರಮ ನಂಗೆ ಪಟ್ಲ ಸತೀಶ್ ಶೆಟ್ರು ಬರೋದಿದ್ದೇರು ಇನ್ನು ಪಟ್ಲ ಟ್ರಸ್ಟ್ ಮುಖಾಂತರ ಆದಿಪ್ಪು ಯಕ್ಷಗಾನ ಕಲೆಗೆ ಪ್ರೋತ್ಸಾಹ ಕೊರ್ಪಣ
ಅಂಚನೆ ಇನಿ ಕಲಾ ಸಾಹಿತ್ಯ ಪ್ರೋತ್ಸಾಹ ನಿಖಲೆಗಳ ದೇವರು ಎಡ್ಡ ಮಲ್ಪ ಪಾತೆರ ಪಂಡದು ಇನಿ ತುಳುಕೂಟ ಅಂತೇಳಿ V4ದ ಮಾತ ಕಾರ್ಯಕ್ರಮ ಪೊರ್ಲುಡು ಯಶಸ್ವಿ ಅವರ ಸಾಕಾರ ಕೊರ್ಲೇಕೆ ಅನ್ನೊಂದು ಎನ್ನ ರಡ್ಡು ಪಾತೆರ ಅಂತಾಬೆ ಸೊಲ್ಮೆ ಸಂದವನಲ್ಲ ಅಧ್ಯಕ್ಷರು ಮಸ್ತ್ ಹುಷಾರುಲ್ಲೇರು ಆರು ಧನ್ಯವಾದ ನೆಟ್ಟೆ ಮುಗಿತು ಬಿಡಿಯರು ಆರು ಅಂಚ ಒಂದು ಜೋರ್ದ ತಾಟಿದ ಮಾನಾದಿಗೆ ಕೊರಡು ಬಂದು ವಿನಂತಿ ಮಲ್ತಂದಿಲ್ಲ ಬಹುಶಃ ಕಾರ್ಯಕ್ರಮದ ಕಡೆತ ಭಾಗಕ್ಕೆ ಬರೋದಿಲ್ಲ ಅಂಚ HK900 ನಮ್ಮೊಟ್ಟಿಗೆ ಬತ್ತು ಸೇರೊಂದೇರು ಬಟ್ ನಾಟಕ ಇತ್ತು ನಾನು ಚೂರು ಲೇಟ್ ಆ್ಯಂಡ್ ಬಂದಾಗ ಸುರುಕಿ ಬಂದೇರು ಅಂಚ ಅದಾರು ಬತ್ತೇರು ನಮ್ಮೊಟ್ಟಿಗೆ ಅವೇ ಖುಷಿ ಅಂಚಾದಿತ್ತೆ ಕಾರ್ಯಕ್ರಮದ ಕಡೆತ ಭಾಗ ನಮ್ಮ ಅತಿಥಿ ನಕ್ಲೆಗೆ ನೆಂಪುದ ಕಾಣಿಕೆ ಕೊರ್ಪು ನಂಚಿನ ಪೊರ್ತು ದಯಮಲ್ತಂದೆ ನಡಪಾದ ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಅದು ರಡ್ಡು ಅಧ್ಯಕ್ಷರು ನಕಲ್ಡಲ್ಲ ಎಂಕಲ ಲಕ್ಷ್ಮಣ್ ಸರ್ಡಲ್ಲ ಅಂಚೆನೆ ತುಳುಕೂಟದ ಅಧ್ಯಕ್ಷರಡಲ್ಲ ಸೊ ದಯಮಲ್ತದ ನೆಂಪುದ ಕಾಣಿಕೆ ನಮ್ಮ ಅತಿಥಿ ನಕ್ಲೆಗೆ ಶ್ರೀ ಡಾಕ್ಟರ್ ಸುದೀಪ್ ಕುಮಾರ್ ಅನಂತ ಪದ್ಮ ಹೆಲ್ತ್ ಸೆಂಟರ್ ಸಿದ್ದಕಟ್ಟೆ ಮೇರೆಗೆ ನೆಂಪುದ ಕಾಣಿಕೆಯನ್ನು ಕೊರದು ಗೌರವಾರ್ಪಣೆ ಮಲ್ಪೊಡೊಂದು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೂ ಶ್ರೀ ಸುಭಾಷ್ ಚಂದ್ರ ಜೈನ್ ಮಾಲಕೇರಿ ಸ್ಪರ್ಶ ಕಲಾ ಮಂದಿರ ಮೆರೆಗ್ಲ ಈ ಪೊರ್ತುಡು ಎಂಕುಲ್ ಸೊಲ್ಮೆ ಸಂದೊಂದಲ್ಲ ಇನ್ನ ಕಾರ್ಯಕ್ರಮದ ಒಂಜಿ ರುವಾರಿಯಿಂದ ಪನೋಲಿ ಅಂಚನೆ ನಮ್ಮೊಟ್ಟಿಗೂ ಅಧ್ಯಕ್ಷರು ಶ್ರೀ ಸುದರ್ಶನ್ ಜೈನ್ ಅಧ್ಯಕ್ಷರು ತುಳುಕೂಟ ಬಂಟ್ವಾಳ ಮೆರೆಗೆ ನಮ್ಮ ಲಕ್ಷ್ಮಣ್ ಸರ್ ನಿರ್ದೇಶಕರು V4 ನ್ಯೂಸ್ದ ಆಡಳಿತ ಅಧಿಕಾರಿ ಮೇರ್ಲ ಶಾಲ್ ಪಾಡ್ದು ನೆಂಪುದ ಕಾಣಿಕೆ ಕೊರಡು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ HK900 ಕಾರ್ಯದರ್ಶಿ ತುಳುಕೂಟ ಬಂಟ್ವಾಳ ಮೆರೆಗ್ಲ ಈ ಪೊರ್ತುಡು ಶಾಲ್ ಪಾರ್ದು ನೆಂಪುದ ಕಾಣಿಕೆ ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ AC ಬಂಡಾರ್ಲು ಮಲ್ತೊಂದಿಲ್ಲ AC ಬಂಡಾರ್ಲ ಇಂಕ್ಲು ಸೊಲ್ಮೆ ಸಂದಾವನಲ್ಲ ಈ ಪೊರ್ತುಡಾರು ಸನ್ಮಾನ ಸ್ವೀಕಾರ ಮಲ್ದೇರು ರಡ್ಡು ಪಾತೆರ್ದೇರು ಅವತ್ತಂದು ಅರ್ನ ಇನ್ನಿತ ಸನ್ಮಾನ ತುಳುಕೂಟ ಬಂಟ್ವಾಳ ಅರ್ಪಣೆ ಮಲ್ದೇರು ಅಂಚೆ ಅದು ಈ ಪೊರ್ತುಡು ಮಾತೆರೆಗ್ಲ ದೇವೇರ ಆರೋಗ್ಯ ಐಶ್ವರ್ಯ ಕೊರ್ದು ಈ ಒಂಜಿ ಕಲೆತ ಸೇವೆ ನನಾತ್ ಮಲ್ಪುನಂಚಿನ ಯೋಗ ಭಾಗಿಯಾಕ್ಲಿ ದೇವೇರ್ ಕೊರಡು ಪನ್ಪುನಂಚಿ ಪಾತೆರ ಬನೊಂದು ಇನ್ನಿತ ಕಾರ್ಯಕ್ರಮ ಆಯರೆ ನಮಕ್ ಸಪೋರ್ಟರ್ಸ್ ನಮ್ಮ ಸ್ಪಾನ್ಸರ್ಸ್ ನಕ್ಲು ಎದುರು ಕುಲ್ದೇರು ನಮ್ಮೊಟ್ಟಿಗೂ ಅಕ್ಲೆನ್ಲ ಈ ಪೊರ್ತುಡು ಎನ್ನೊಂದು ಸೊಲ್ಮೆ ಸಂದ ಒಂದು ಈ ಕಾರ್ಯಕ್ರಮ ಪೊರ್ಲ ಒಂದುಂಡು ಬಂದು ಎನ್ನದು ಮಾತೆರೆಗ್ಲ ಸೊಲ್ಮೆ ಸಂದಲ್ಲ ಅಂಚೆನೆ ಎಂಗ್ಲ ಲಕ್ಷ್ಮಣ್ ಸರ್ಗ್ಲ ನಮ್ಮ ಇನ್ನಿತ ಅಧ್ಯಕ್ಷರು ತುಳುಕೂಟ ಬಂಟ್ವಾಳದ ಅಧ್ಯಕ್ಷರು ನೆಂಪುದ ಕಾಣಿಕೆ ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಉಪ್ಪಡಿ ಸರ್ ಏಪಲ್ ಈರ್ ಕೊರ್ಪುನತ್ತೆ ಇರೆಗ್ಲೊಂಜಿ ಬರಡು ಜೋರ್ದ ತಾಟಿದ ಮಾನಾದಿಗೆ ಸೊಲ್ಮೆ ಸಂದ ಒಂದಲ್ಲ ಮಾತೆರೆಗ್ಲ ಈತ ಪೊರ್ತು ಲೈಟ್ದ ಬೆಚ್ಚಾಗ ಮೂಲ ನಮ್ಮೊಟ್ಟಿಗೂ ಕುಲ್ದು ಅವತ್ತಂದೆ ತಿರುತಲಂಚನೆ ಒಂಚೂರು ಬೆಚ್ಚ ಒಂದುಂಡು ಆಡಲ ನಿಗಲ್ಬರು ಬೆಚ್ಚ ಮಂಡ ಬೆಚ್ಚ ಶೆಕೆ ಒಂದುಂಡು ಅಂಚ ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಗ್ಲ ಸಪೋರ್ಟ್ ಮಾತಾರೆ ನಿಗ್ಲ ಪ್ರೀತಿ ವಿಶ್ವಾಸ ಏಪಲ್ ಉಪ್ಪಡಿ ಒಂಜಿ ಉದ್ಘಾಟನೆ ಕಾರ್ಯಕ್ರಮ ಬಾರಿ ಪೊರ್ಲು ಆ್ಯಂಡ್ CPL ದ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದ ಇತಿಹಾಸಡೆಂದು ಸುರುಟು ಆಯ್ನಿ ಇಂಚ ಒಂಜಿ ಉದ್ಘಾಟನೆ ಕಾರ್ಯಕ್ರಮ ಆ್ಯಂಡ್ ಅವತ್ತಂದು ಈ ಉದ್ಘಾಟನೆ ಕಾರ್ಯಕ್ರಮ ಲೈವ್ ಆದ ಸ್ಟ್ರೀಮ್ಡ್ ಪೋಂದಿತ್ತು ಯೂಟ್ಯೂಬ್ ಚಾನಲ್ ಪ್ಲೇ ಆಂದಿತ್ತು V4 ನ್ಯೂಸ್ ಸೊ ಒಂದು ಫಸ್ಟ್ ಟೈಮ್ ಬನ್ನೊಂದು ನಮ್ಮ ಕಾರ್ಯಕ್ರಮದ ಅಂಚೆ ಬರೋದಿಲ್ಲ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ನಮ್ಮ ಪಂತೋಲು ಶುರುವಾಂದಿಲ್ಲ ಮಾತಾ ಟೀಮ್ದ ಕುಲ್ಲ ಬೈದರ್ ಪಿರಾವುಡುಲ್ಲೇರು ಸೊ ಇತ್ತೆ ನನ್ನ ಶುರುವಾಂಡ ನನ್ನ ಬಯ್ಯ ಮುಟ್ಟಲ ಕಾರ್ಯಕ್ರಮ ಆವಂದಪ್ಪುನು ಸೊ ಒಂಜಿ ಕಾಂಡೆಡ್ದು ರಾತ್ರಿ ಹಿಡ್ದು ಬೊಲ್ಪು ಮುಟ್ಟ ಅದು ಯಕ್ಷಗಾನ ಆವಂದಿತ್ತು ಕೇನೊಂದಿತ್ತೆ ಆಡ ಇತ್ತೆ ಕಾಮಿಡಿದ ಕಾರ್ಯಕ್ರಮ ನಮ್ಮ ಲಂಚನೆ ನನ್ನ ಇತ್ತೆ ಶುರುವಾಂಡ ನನ್ನ ಬಯ್ಯ 7 ಗಂಟೆ ಮುಟ್ಟಲ್ಲ ಆವಂದಪ್ಪುನು ಸೊ ಅಂಚಾದ ನಿಖಿಲ ಮಾತ ಫ್ಯಾಮಿಲಿ ದಕ್ಲೆಗೆ ಅವಡು ಮಾತೆರೆಗ್ಲ ಪನ್ಲೆ ಈ ಕಾರ್ಯಕ್ರಮ ಬತ್ತ ಲೈವ್ ಆದ ತೂಪು ನಂಚಿನ ಒಂಜಿ ಸಂದರ್ಭ ಉಂಡು ಸೊ ಅಂಚಾದ ಈ ಕಾರ್ಯಕ್ರಮದ ಮುಗಿತೊಂದು ನನ್ನ ಒಂತೆ ಬರ್ತುಡು ವೇದಿಕೆದ ಮಿತ್ತು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ದ ಕಾರ್ಯಕ್ರಮ ಶುರುವಾಪುನು ಬತ್ತೆ ನಂಚಿನ ಮಾತ ಬಿನ್ನೆರೆಗ್ಲ ಬಾರಿ ಅಂಕೋಲ್ ಮೋಕೆಡೆ ಎತ್ಕೊಳೋದಿಲ್ಲ ದಯಪನ ನಮ್ಮ ಕಾರ್ಯಕ್ರಮ ಮುಗಿದಿಜ್ಜಿ ನನ್ನ ಇತ್ತೆ ಶುರುವಾಂದುಂಡು ದಯಮಲ್ತದ ಈ ಒಂದು ಕಾರ್ಯಕ್ರಮ ಜೋರ್ದ ತಾಟಿದ ಮಾನಾದಿಗೆ ಕೊರ್ದು ಈ ಕಾರ್ಯಕ್ರಮ ನಿಖುಲ್ ಶುರು ಮಲ್ಪೋಡು ನನ್ನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ದ ಬಂದು ಕೇನೊಂದಿಲ್ಲ ಥ್ಯಾಂಕ್ ಯು